ओम नमो भगवते वासुदेवाय। ओम नमो ओम नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम ओम नमो नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम ओम नमो नमो भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं नरं चैव चैव नरोत्तमम् नरोत्तमम् देवीं सरस्वतीं व्यासं देवीं सरस्वतीं सरस्वतीं व्यासम् व्यासम् ततो जयामुदीरये। ततो ततो जयामुदीरये। जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं भागवत सेवया। भगवतसेवया भगवति उत्तमा श्लोके भगवती भगवति उत्तमश्लोके उत्तमश्लोके भक्तिर्भवति नैष्टिकी। भक्तिर्भवति भक्तिर्भवति नैष्ठिकी। नैष्ठिके। हरे कृष्ण। हरे कृष्ण ಮಾತಿರೆಗ್ಲ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾಥ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚದ ನಮ್ಮ ನಿತ್ಯಾನಂದ ಪ್ರಭುಗೂ ಪ್ರಾರ್ಥನೆ ಮಂತದು ಅವೇ ಚೈತನ್ಯ ಮಹಾಪ್ರಭುನ ವಿಷಯ ಅರ್ಥ ಅವಣ್ಣ ನಮಕ್ ನಿತ್ಯಾನಂದ ಪ್ರಭುನ ಕೃಪೆ ಅವಡ್ ಪಂಡಾರು ಪಂಡ ಏರು ಅದೇ ಎಲ್ಲ ತೆಲ್ಲಂಜಿ ದಾದೆ ಸ್ಪೆಷಲ್ ಉಂಡು ಏರೇ ಗೊತ್ತುಂಡು ದಾದೆ ಸ್ಪೆಷಲ್ ಹರೇ ಕೃಷ್ಣ ಹರೇ ಕೃಷ್ಣ ಎಲ್ಲಂಜಿ ದಾದೆ ಏರ್ ಪನ್ಪರ್ ಏರಿಗೆ ನೆನಪುಂಡು ಗೊತ್ತು ಜರೇಗ್ಲ ಹರೇ ಕೃಷ್ಣ ಒಂದು ಬೊಕ್ಕ ಅದೇ ನಾಗರ ಪಂಚಮಿ ಅದೇ ಹರೇ ಕೃಷ್ಣ ಅಂಚದ ನಾಗರ ಪಂಚಮಿ ಅದೇ ಮಾತೆಲ್ಲ ಸೆಲೆಬ್ರೇಟ್ ಮನ್ಪಾರ್ ಅಂಚದ ಬಲರಾಮ್ಜಿಯರ ಭಗವಂತನ ಆಸಿಗೆ ಅವೇ ಶೇಷ ಸಂಕರ್ಷಣ ನಮ್ಮ ಪಂಪ ಅಂಚದಾರ್ನ ಕೃಪೆ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಆಧ್ಯಾತ್ಮಿಕ ಜೀವನದ ನಮ್ಮ ದುಂಬು ಪಯರೆ ಅದೇ ಅರ್ನ ಕೃಪೆ ಬೋಡು ಅಂಡ ಪಂಡ ಇತ್ತೆ ಪಂಡ ಇಚ್ಚಿನಕ್ಲೆಗ ಗೊತ್ತುಜ್ಜಿ ಪಂಡಾಕ್ಲಿ ಇಂಚಿನಾನೆ ಇನ್ನೊಂದು ಆರಾಧನೆ ಮನ್ಪನೆ ಅವೇ ಅಂಚದ ಆ ವಿಷಯ ನಮ್ಮ ತೂಕ ಎಲ್ಲದ ಕ್ಲಾಸ್ ಮನಿ ಬೈಯಡ್ ಮನಿ ಡಿಸ್ಕಷನ್ ಮನ್ಪುಗವೆ ಅಂಚದು ನಮ್ಮ ಈ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ ನಮಸ್ತೆ ಭಕ್ತಿ ಪ್ರದಾಯ ದೇವಾಯ ಗೌರಚಂದ್ರ ನಮಃ ನಮಸ್ತೆ ಪ್ರೇಮಾನಂದಾಯ ಅಂಚದ ನಿತ್ಯಾನಂದ ಪ್ರಭುಲೇರು ಪ್ರೇಮ ಬೊಕ್ಕ ಆನಂದದ ಸ್ವರೂಪಿ ಅರೆಗ ಇರೆಗ ಎನ್ನ ನಮಸ್ಕಾರ ಅಂಚನೆ ನಿತ್ಯಾನಂದಾಯ ರೂಪಿನೇ ನಿತ್ಯ ಪ್ಲಸ್ ಆನಂದವೇ ಶಬ್ದ ಅರ್ಥ ಮಂತು ನೋಡು ನಿತ್ಯ ಪ್ಲಸ್ ಆನಂದ ಅದಾದ ನಿತ್ಯಾನಂದ ಶಬ್ದದ ಅರ್ಥ ಶಾಶ್ವತವಾಯಿನ ಆನಂದ ಪನ್ಪುನ ಪುದರ್ದ ರೂಪನ ಧರಿಸದುಪ್ಪುನ ಇರೆಗ ವಂದನೆ ಭಕ್ತಿ ಪ್ರದಾಯ ದೇವಾಯ ಅಂಚ ನಮಗ ದೇವರ ಮಿತ್ತು ಭಕ್ತಿ ಬರೋಂಡ ನಿತ್ಯಾನಂದ ಪ್ರಭುನ ಕೃಪೆ ಬೋಡು
ಆರ್ನ ಕೃಪೆ ಇತ್ತನಕ್ಲಿಗೆ ಮಾತ್ರ ದಾದೆ ತಿಕ್ಕುನ ಪಂಡ ಶುದ್ಧ ಭಕ್ತಿ ಅದೇ ಮಾತೆಲ್ಲ ತಿಕ್ಕುಜಿ ಶುದ್ಧ ಭಕ್ತಿ ಜನಕ್ಕೆ ಬರ್ಪುನ್ ಪನ್ಲೆಗೆ ಪ್ಯೂರ್ ಡೆವೋಷನಲ್ ಸರ್ವಿಸ್ ಅದೇ ದೇವರನ್ನು ಖುಷಿ ಮನ್ಪುನತೆ ಶುದ್ಧ ಭಕ್ತಿ ಅದೇ ಶುದ್ಧ ಭಕ್ತರ ತಿಕ್ಕುನನೇ ವೆರಿ ರೇರ್ ಶಾಸ್ತ್ರ ಪನ್ಪುಂಡು ಅದೇ ಭಾಗವತ ಪನ್ಪುಂಡು ಭಕ್ತಿ ರಸಾಮೃತ ಸಿಂಧು ಪನ್ಪುಂಡು ಅದೇ ಅಜ ನಮ್ಮ ಜೀವನದ ಗುರಿ ಶುದ್ಧ ಕೃಷ್ಣ ಪ್ರೇಮ ಪ್ರಾಪ್ತಿ ಮನ್ಪುನ ಅವೇ ಅಂಚದು ಏನು ಕೊರೆ ಬೈದನೆಯರು ಚೈತನ್ಯ ಮಹಾಪ್ರಭು ಏರ್ನ ಕೃಪೆ ನಮಗೆ ತಿಕ್ಕೊಂಡು ನಿತ್ಯಾನಂದ ಪ್ರಭುನ ಕೃಪೆ ಇಡ್ತು ಅದೇ ಬಲರಾಮ್ಜಿ ಅದೇ ಆರ್ನ ಕೃಪೆ ತಿಕ್ಕೊಂಡು ಅಂಚದ ಭಕ್ತಿ ಪ್ರದಾಯ ದೇವಾಯ ಶುದ್ಧ ಭಕ್ತಿನ ಕರುಣಿಸವನ ದೇವಾ ಗೌರಚಂದ್ರಾಯ ತೇ ನಮಃ ಪಂಡ ಗೌರಚಂದ್ರ ಪಂಡ ಚೈತನ್ಯ ಮಹಾಪ್ರಭು ಅತ್ಯಂತ ಪ್ರಿಯವಾಯಿನ ಇರೆಗ್ ಎನ್ನ ನಮಸ್ಕಾರ ಅದೇ ಅಂಚದು ಈ ಮಂತ್ರ ಪಂಡ ಸ್ಟಾರ್ಟ್ ಮಂತ್ ದಾದಾಪುನು ನಮಗೆ ಚೈತನ್ಯ ಚರಿತಾಮೃತ ಚೂರ ಅರ್ಥ ಅವು ಇಜಿ ನಾವು ಅರ್ಥ ಆಪನತ್ತು ಅದೇ ಅವು ಆತು ಸುಲಭಡು ಉಲೈ ಎಂಟ್ರಾಪುಜ ಅವೇ ದಾಯಪಂಡ ಅವು ಮಸ್ತ್ ಹೆವಿ ಅವೇ ತತ್ವ ಫಸ್ಟ್ ಅಂತೂ ನೆಕ್ಸ್ಟ್ ಅನ್ನು ಅಂತೂ ಸ್ಟೋರಿ ಬರ್ಪುಂಡು ಅಣ್ಣ ಸುರುತೆ ಏಲ ಅಧ್ಯಾಯ ಫುಲ್ಲು ತತ್ವ ಫಿಲಾಸಫಿ ಅದೇ ತತ್ವದ ಜನಕ್ಲಿಗೆ ಇಂಟ್ರೆಸ್ಟೇ ಇಚ್ ಅಂಡ ಇಚ್ಚಿನಕ್ಲಿಗೆ ಅವು ಮಸ್ತ್ ದಾದಾಪುಂಡು ಬೋರಿಂಗ್ ಆಪುಂಡು ತತ್ವ ಕಲ್ಪನೆ ಪಂಡ ಅಂಡ್ ಪಂಡ ಏರೆಗ್ ಸಿನ್ಸಿಯರ್ ಉಳ್ಳೇರು ಉಂಡತೆ ದೇವರನ ಭಕ್ತಿ ಇಂಕ ಎಡ್ಡೆಡ್ ಮನ್ಪೋಡು ಉಳ್ಳೇರು ಅಂಚಿನಕ್ಲಿಗೆ ಒಂದು ಇಂಕ ಮಜಾ ಆಪುಜಿ ಬೋರ್ ಆಪುಣ ಅಂಚೆ ಆಪಲ ಪನ್ನೆರ ಬಲ್ಲಿಗೆ ಬಣ್ಣ ದ್ವೇ ಚೈತನ್ಯ ಚರಿತಾಮೃತ ಪನ್ಪೇರು ನಮ್ಮ 2ನೇ ಅಧ್ಯಾಯ ತೂದಿತ್ತದೆ 2ನೇ ಅಂದ್ರೆ ಆದಿಲೀಲದ 2ನೇ ಅಧ್ಯಾಯದ 117ನೇ ಶ್ಲೋಕ ಸಿದ್ಧಾಂತ ಬಲಿಯ ಚಿತ್ತೇರ ನಾಕಲ ಆಲಸ ಅದೇ ತತ್ವನ ಅಂಚ ತತ್ವ ವಿರೋಧ ಪಂಡ ಕಾಂಟ್ರವರ್ಸಿಯಲ್ಲ ನಮಕ್ ತೋಜುಂಡು ಅಂಡೈನ ತೆರಿಯುನೇಟ್ ಕಲ್ಪುನೇಟ್ ಅರ್ಥ ಮಂತೋನೇಟ್ ಆಲಸ್ಯ ಮನ್ಪರೆ ಬಲ್ಲಿಗೆ ಎಂತೀರಿಂದ ನಮ್ಮ ಮನಸ್ಸು ದಾದಾಪುಂಡು ಸ್ಟ್ರಾಂಗ್ ಆಪುಂಡು ಮನಸ್ಸು ದೇವೇಡ ಅಟ್ಯಾಚ್ ಆಗುತ್ತೆ ಅವೇ ಅಂಚದ ಈ ಚೈತನ್ಯ ಚರಿತಾಮೃತ PhD ಅವೇ ಒಂದು ಸುಲಭದ ಅರ್ಥ ಆಪುಜಿ ಅವೇ ನೆಕ್ ವಿಶೇಷವಾದ ನಿತ್ಯಾನಂದ ಪ್ರಭುನ ಅದೇ ಕೃಪೆ ಬೋರ್ಡ್ ಬಲರಾಮ್ಜಿನ ಕೃಪೆ ಬೋರ್ಡ್ ಅಂಚದ ಈ ನಿತ್ಯಾನಂದ ಪ್ರಭು ಏರುಳ್ಳೇರು ಸಾಕ್ಷಾತ್ ಬಲರಾಮನ ಅವತಾರ ಆರು ಚೈತನ್ಯ ಮಹಾಪ್ರಭುನ ಸಂಕೀರ್ತನ ಚಳವಳಿಯ ಮುಖ್ಯ ಸ್ತಂಭಾರ ಅದೇ ನಮ್ಮ ಸ್ಟೋರಿಲ ತೂತ ಅದೇ ಜಗಾಯಿ ಮಾದಾಯಿನ ಸ್ಟೋರಿ ನಮ್ಮ ತೂಪ ನಿತ್ಯಾನಂದ ಪ್ರಭು ಏತ್ ಕೃಪಾಲು ಅದೇ ಇಲ್ಲಿ ಇಲ್ಲಡೆ ಪೋದು ಹರಿನಾಮ ಕೃಪೆಯರು ಮಾತೆರೆಗ್ಲ ನಿಕ್ಲು ಕೃಷ್ಣನ ಪುದರ್ಪಲ್ನೆ ಅದೇ ನಿಕ್ಲು ಉದ್ಧಾರ ಅಪ್ಪರನ್ ಅದೇ ಇಲ್ಲಿ ಇಲ್ಲಡೆ ಪೋದು ಪಟ್ಟೇರ್ ಹತ್ತು ದಯಾಳುವರ್ ಅದೇ ಚೈತನ್ಯ ಮಹಾಪ್ರಭುವೇ ದಯಾಳು ಐದಲ್ಲ ದಯಾಳುಯರು ನಿತ್ಯಾನಂದ ಪ್ರಭು ಅಂಚದ ಈ ಮಂತ್ರನ ಪಠಿಸವನ ಹಿಡಿದು ನಮಕ್ ದಾದ ಆಪಣ ಪಂಡ ನಮ್ಮ ಈ ಮಂತ್ರನ ದಾಯ ಪಠನೆ ಮನ್ಪೋಡದೆ ಶಾಸ್ತ್ರ ತುಲೆ ಶಾಸ್ತ್ರ ಮಾತ್ರೆಗಳ ಅರ್ಥ ಆಪುಜಿ ಅವೇ ಪಂಡ ಏರೋ ಸಿಸ್ಟಮ್ಯಾಟಿಕ್ ಆದ ಸ್ಟಡಿ ಮನ್ಪೇರು ಪಂಡ ಕೆಲವು ರೂಲ್ಸ್ ಉಂಡತೆ ಅದೇ ಶಾಲೆ ಕಲ್ಪರೆ ಪೋಪುಂಡ ಕೆಲವು ರೂಲ್ಸ್ ಉಂಡು ಅದೇ ಆ ರೂಲ್ಸ್ ಫಾಲೋ ಮಂತನೇ ನಮಕ್ ದಾದೆ ಬರ್ಪುಣ ವಿದ್ಯೆ ಬರ್ಪುಣ ಅದೇ ನಮಕ್ಕಿಷ್ಟ ಬತ್ತಲೇಕ ಮಂತನ ಆಗುದಲ್ಲ ನಮಕ ವಿದ್ಯೆ ಬರ್ಪು ಶಾಸ್ತ್ರ ಅಂಚ ಅವೇ ಶಾಸ್ತ್ರಗೂ ಫುಲ್ಲು ನಿಯಮ ಉಂಡು ಆ ನಿಯಮ ಇರು ಫಾಲೋ ಮನ್ಪೇರು ಸ್ಟ್ರಿಕ್ಟ್ ಉಳ್ಳೆ ರೈಟ್ ಅಕ್ಲೆಗವು ಅರ್ಥ ಆಪುನವೇ ಅಂಚದ ಈ ಮಂತ್ರನ್ ಪಠಿಸವನ ಹಿಡಿದು ನಮಕ್ ಆಧ್ಯಾತ್ಮಿಕ ಬಲ ತಿಕ್ಕೊಂಡು ಬೊಕ್ಕ ಅಜ್ಞಾನ ಕತ್ತಲೆ ಇಂಚಿನುಂಡ ದೂರ ಆಪು ಬೊಕ್ಕ ನಿತ್ಯಾನಂದ ಪ್ರಭುನ ಕೃಪೆ ಇಜ್ಜಂದೆ ಶ್ರೀ ಚೈತನ್ಯ ಮಹಾಪ್ರಭುನ ಇಜ್ಜನ ರಾಧಾ ಕೃಷ್ಣನ ಭಕ್ತಿನ ಪಡೆಯುನ ಸಾಧ್ಯ ಇಜ್ಜಿ ಪಂಡು ಶಾಸ್ತ್ರಲೆ ಒತ್ತು ಕೊರದು ಪನ್ಪುಣು ಅವೇ ಉಪನಿಷತ್ತೆ ಪನ್ಪುಣು ಮುಂಡಕ ಉಪನಿಷತ್ ನಾಯಂ ಆತ್ಮಬಲಹೀನೇನ ಲಭ್ಯ ಒವೇ ತರದ ಸಾಕ್ಷಾತ್ಕಾರ ಅವಡಿಗೆ ಭಗವಂತನ ಪ್ರಾಪ್ತಿ ಮನ್ಪುನ ಅವಡಿಗೆ ಬಲರಾಮ್ಜಿನ ಕೃಪೆ ಇಜ್ಜಂದೆ ಸಾಧ್ಯ ಬಲ ಅದೇ ಬಲ ಬಲ ಪಂಡ ಆಧ್ಯಾತ್ಮಿಕ ಶಕ್ತಿನ ಕೊರ್ಪುನಾರ ಅದೇ ಅಂಚದ ನಮ್ಮ ಶ್ರೀ ಚೈತನ್ಯ ಚರಿತಾಮೃತದ ಇತ್ತೆ ಏತನೆ ಆದಿಲೀಲ ಅವೇ ಇನ್ನು ನಮ್ಮ ಚರ್ಚೆ ಮನ್ಪುಗ ಏತನೆ ಅಧ್ಯಾಯ ಪಂಡ 17 ಅಧ್ಯಾಯ ಉಂಡು ಆದಿಲೀಲ ಅಡತೆ ನಮ್ಮ ಇನಿ ಇಂಡಿಪೆಂಡೆನ್ಸ್ ಡೇ ಅದೇ ಸ್ವಾತಂತ್ರ್ಯ ಅದೇ ಅಂದ್ರೆ ಸ್ವಾತಂತ್ರ್ಯ ದಾದ ಆ ವಿಷಯ ನಮ್ಮ
ಭಗವದ್ಗೀತೆದ ಆಧಾರಡ್ಲ ಚೈತನ್ಯ ಚರಿತಾಮೃತದ ಆಧಾರಡ್ಲ ಕಲ್ಪುಗ ಅಂಚನೆ ಭಾಗವತಂದ ಆಧಾರಡ್ಲ ಇಂಥ ವಿಷಯ ನಮ್ಮ ಚರ್ಚೆ ಮನ್ಪರುಲ್ಲವೆ ಅಂಚನ ಮಾತಿರ್ಲ ಧ್ಯಾನ್ ಕೊರ್ದು ಕೇಳ್ನವೆ. ಹರೇ ಕೃಷ್ಣ ಅಂಚದ ಚೈತನ್ಯ ಮಹಾಪ್ರಭು ಆದ ಪನ್ಪೇರು ಒರ್ಮುನೆ ಅಧ್ಯಾಯಕ್ಕೆ ಪೋಯಿ ಅವೇ ಒರ್ಮುನೆ ಅಧ್ಯಾಯದ 41ನೇ ಶ್ಲೋಕ ಎರಡು ಸಾರಿ ಶ್ಲೋಕ ಪನ್ಪೆ ಬೊಕ್ಕ ಮಾತೆಲ್ಲ ರಿಪೀಟ್ ಮನ್ಪ್ಲೇವೆ. ಭಾರತ ಅದೇ ಗೋಡೆಲ್ಲ ನಮ್ಮತೀಯ ಸ್ಕಂದ ಪುರಾಣದ ಶ್ಲೋಕ ಅದೇ ಭಾರತ ಭೂಮಿಡು ಪುಟ್ಟುದಲ್ಲ ಭಾಗವತನು ಸ್ವೀಕಾರ ಮಂತಜಿಂದ ಅಕಲ್ದಾದ ಮಂತಲೆಕ್ಕ ಸೂಸೈಡ್ ಮಂತಲೆಕ್ಕ ಅದೇ ಜನ್ಮಗೆತ್ತು ದಾಲ ಮಂತಿಜರ್ ಅವೇ ಅಂಚ ನಿಜమైన ಇಂಡಿಪೆಂಡೆನ್ಸ್ ಇಂಚಿನ ಸ್ವಾತಂತ್ರ್ಯ ಇಂಚಿನ ಶಾಸ್ತ್ರ ನಮಗೆ ಪಂಡದು ಕೋರ್ಪಣವೆ. ಆ ವಿಷಯ ನಮ್ಮ ಇನ್ನಿತ ಕ್ಲಾಸ್ಡ್ ತಿರಿಯೋನೇರ ಪ್ರಯತ್ನ ಮನ್ಪುಗ ಅಂಚದೇನು ಈ ಶ್ಲೋಕ ಎರಡು ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೆ. ಭಾರತ ಭೂಮಿ ಮನುಷ್ಯ ಜನ್ಮ ಜನ್ಮ ಸಾರ್ಥಕ ಕರಿ ಕರ ಪರ ಭಾರತ ಭೂಮಿ ಜನ್ಮ ಸಾರ್ಥಕ ಕರಿ ಕರ ಪರ ಉಪಕಾರ ಮಾತೆಲ್ಲ ಶ್ಲೋಕ ಪಲ್ಲೇವೆ. ಹರೇ ಕೃಷ್ಣ ನಮ್ಮ ಎಡ್ಡೆ ಇನಿ ಫುಲ್ಲು ನಮ್ಮ ಫುಲ್ಲು ಇಂಡಿಪೆಂಡೆನ್ಸ್ ಡೇ ಸಕ್ಸಸ್ ನಮ್ಮ ಅವೇ. ಹರೇ ಕೃಷ್ಣ. ಭಾರತ ಭೂಮಿತೆ ಭಾರತ ಭೂಮಿತ ಹೆಲ್ಲ ಮನುಷ್ಯ ಜನ್ಮ ಮನುಷ್ಯ ಜನ್ಮ ಮನುಷ್ಯ ಜನ್ಮ ಹರೇ ಕೃಷ್ಣತೆ ಅಂಚೆ ಚೈತನ್ಯ ಮಹಾಪ್ರಭು ಭಾರಿ ಪೊರ್ಲುಡು ನಮಕ್ ಕಲ್ಪದೆ ತಿರಿಪಾದ ಕೊರ್ತೇರು ಆರು ಸಾಕ್ಷಾತ್ ಭಗವಂತ ಭಾರತ ಜನ್ಮ ಸಾರ್ಥಕ ಕರಿ ಕರ ಪರ ಉಪಕಾರ. ಭಾರತ ಅದೇ ಏತು ದೇಶ ಉಂಡು ಟೋಟಲ್ ಎರೆ ಗೊತ್ತುಂಡು ಪಲ್ಲೆ ಏತು ಕಂಟ್ರೀಸ್ ಉಂಡು ಟೋಟಲ್. ಹರೇ ಕೃಷ್ಣ ಅದೇ ಗೊತ್ತು ಹೊಡತೆ ಅದೇ ಹರೇ ಕೃಷ್ಣ ಅಂದ್ ಮಾತಾಜಿ ಪಂಡೆ ಅವೇ 195 ಬತ್ತುಂಡು ಅದೇ 27 ಅವೇ ಮಸ್ತ್ ಉಂಡವೆ 200 ಮಿತ್ತು ಉಂಡವೆ ಅಂಚೊಂದು ಪಂಡೆ ಎಂಕ್ಲ ಎಕ್ಸಾಕ್ಟ್ ಗೊತ್ತುಂಜಿ ಅಂಡ 200 ಮಿತ್ತು ದೇಶ ಉಂಡು ಪನ್ಪೇರು ಪಂಡ ಕೆಲವು ಜಾಗೆ ಫೈಂಡ್ ಔಟ್ ಆತುಜವೆ ಬೇತೆ ಬೇತೆನೆ ದೇಶ ಉಂಡು ಅಂಚದು ಚಿತೆಯನ್ನು ದುಂಬು ಮೊಬೈಲ್ ಫೀಲ್ಡ್ ಉಪ್ಪುನಾಗ ಪಂಡ ಈ ಸ್ಯಾಮ್ಸಂಗ್ ಮೊಬೈಲ್ ಬೊಕ್ಕ ಐಫೋನ್ ಸುಮಾರು 195 ಕಂಟ್ರಿಗೆ ಅವು ಶೇರ್ ಆಪುಂಡು. ಏತು 195 ಕಂಟ್ರಿಡ್ ಈ ಫೋನ್ ಸೇಲ್ ಅವನುಂಡು ಅಂಚೆನೆ ಬೇತೆಲ್ಲ ಉಂಡು ಐದು ಬೊಕ್ಕ ಕೆಲವು ಬತ್ತಂಡು ವಿವೋ ಒಪ್ಪೋ ಅವು ಮತ್ತೆ ಒಂಜಿ 60-70 ಕಂಟ್ರಿಡ್ ಅವೇ ಅಂಚದು ಆಯ್ತು ಸೇಲಿಂಗ್ ಅಂಚದು ಹೆಂಗೆ ಆಯ್ತ ವಿಷಯ ಒಂಚೂರು ಗೊತ್ತು ಬೊಕ್ಕ ಇಂಚಾನ ಆಯ್ತ ಬಗ್ಗೆ ರಿಸರ್ಚ್ ಮಂತಿಜಿ ಅಂಚದು ಆತು ದೇಶ ಉಂಡು 200 ಮಿತ್ತು ದೇಶ ಉಂಡು ಅವೇ ಅಂಚದ ಆ ಪೂರ ದೇಶಡ್ಲ ನಮಕ್ ಶ್ರೇಷ್ಠವಾಯಿನ ಪಂಡ ಭಾರತ ಅವೇ ಪೂರ ಶಾಸ್ತ್ರ ಪನ್ಪುಂಡು ಅವೇ ಶಾಸ್ತ್ರದ ಸ್ಪಷ್ಟವಾದ ಬೈದನ್ ಅಂಚಂದು ಪೂರಗೆ ಬಾಕಿದಕ್ಕೆ ಲೈಟ್ ಕೊರ್ಪುನಗೆ ಅದೇ ಮಹಾಭಾರತ ಅದೇ ಆಯ್ತು ಅರ್ಥದ ಅದೇ ಮಹಾಭಾರತ ಶಬ್ದದ ಏರ್ ಪನ್ಪಾರ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಅದೇ ಮಹಾಭಾರತ ಅಂತ ಪನ್ಪನಮ್ಮ ಅದೇ
ಗ್ರಂಥ ಗೊತ್ತುಂಡು. ಅದೇ ಈ ಮಹಾಭಾರತದ ಅರ್ಥದಾದೆ ಇರೇ ಗೊತ್ತುಂಡು. ನಮ್ಮ ಟ್ರಾನ್ಸ್ಲೇಟ್ ಬಂತಂಡ ಅದೇ ಸುಲಭ ಉಂಡು. ಮಹಾ ಪಂಡ ಗ್ರೇಟ್, ಅದೇ ಭಾರತ ಪಂಡ ಭಾರತ ಇಂಡಿಯಾ, ಅದೇ ಶ್ರೇಷ್ಠ ಭಾರತ ದ ಗ್ರೇಟ್ ಇಂಡಿಯಾ ಅಂಚತ್ತುಲೆ ಭಾರತ ಪನ್ಪುನ ಶಬ್ದ ಭಾಸ್ಕರ ಅದೇ ಪಂಡ ಸೂರ್ಯ, ಅದೇ 5 ಸ್ಟಾರ್ಟ್ ಆಪುಂಡು ಪಂಡ ನಮ್ಮ ದೇಶ ಇಂಚಿನ ಉಂಡಿಗೆ ಪೂರೆಕ್ಲ ಲೈಟ್ ಕೊರ್ಪುನಗೆ, ಪೂರ ದೇಶಗ್ಲ ಲೈಟ್, ಬಾಕಿ ಪೂರ ಅಜ್ಞಾನಡುಪುನ ದೇಶವೇ. ಅಂಡ ಭಾರತದ ಮೈನ್ ಇಂಚಿನ ಪಂಡ ಸ್ಪಿರಿಚುವಾಲಿಟಿ ಪಂಡ ಅಂಚಿನ ದೇಶ ನಮ್ಮ ಪುಟ್ಟುದ. ಅದೇ ಈ ದೇಶದ ಪುಟ್ಟುನಕ್ಲು ಉಂಡತ್ತೆ ಅಕ್ಲಾತ ಭಾಗ್ಯವಂತರು ಬೇತೇರ್ಲ ಇಜ್ಜರು. ಮೂಜಿ ಲಾಟ್ರಿ ಅದೇ ನಮಕ್ ದಿಕ್ಕದಂಡು ಒಂಜಿನದ ಭಾರತ ಭೂಮಿಡ್ ಜನ್ಮ ಫಸ್ಟ್ ಲಾಟ್ರಿಗೆ, ಲಾಟ್ರಿ ಲೆಕ್ಕ ನಮಕ್ ಭಾರತ ಭೂಮಿಡ್ ಜನ್ಮ ತಿಕ್ಕನ್ ಪಂಡ ಅವಾರ್ಡ್. ಸೆಕೆಂಡ್ ಲಾಟ್ರಿ ಪಂಡ ಐಟ್ಲ ಮನುಷ್ಯ ಜನ್ಮ ತಿಕ್ಕಂಡ. ಥರ್ಡ್ ಲಾಟ್ರಿ ಪಂಡ ಚೈತನ್ಯ ಮಹಾಪ್ರಭುನ ಸಂಘ ತಿಕ್ಕಂಡ. ಅದೇ ನಾವು ಮೂಜಿಲ ತಿಕ್ಕದ ಅಂಚದ ಅಮ್ಮಾತ ಭಾಗ್ಯವಂತರು ಬೇತೆಯಲ್ಲ ಇಜ್ಜಾರು ಅವೇ ಅಂಚದ ಮುಲ್ವ ಪನ್ಪರ್ ಭಾರತ ಅದೇ ಭಾಸ್ಕರ ಪಂಡಂದು ಈ ದೇಶ ಪೂರ ಎಕ್ಲ ಲೈಟ್ ಕೊರ್ಪುನ. ಅದೇ ಮಲ್ಲ ಮಲ್ಲ ಫಿಲಾಸಫರ್ ನಕಲ್ ಬರೆಪೇರು ಅಂಚದ ಏರು ಒಂಜಿ ಫಿಲಾಸಫರ್ ಪಂಡ ಅರ್ನಾಲ್ಡ್ ಟಾನಿಬಿ ಒಂಜಿ ಜನ ಉಲ್ಲೇರು. ಆರುಂಡತೆ ಒಂಜಿ 7 ವಾಲ್ಯೂಮ್ದ ಮಲ್ಲ ಬುಕ್ ಬರೆಪೇರು, 7 ವಾಲ್ಯೂಮ್ದ ಐಟಾರ್ ಬರೆಪೇರು. ಪಂಡ ಈ ಸೆಲ್ಫ್ ಡಿಸ್ಟ್ರಕ್ಷನ್ ಒರಿಪಾವನ ದೇಶ ಪಂಡ ಭಾರತ, ಓನ್ಲಿ ದ ಇಂಡಿಯನ್ ವೇ ಅದು ಸ್ಪಷ್ಟವಾದ ಪನ್ಪೆರಾರ್ನ ಬುಕ್ಕುಡು. ಪಡ ಹಂಚಿನ ದೇಶಡು ನಮ್ಮ ಪುಟುದ ಅವೇ ವೆಸ್ಟರ್ನ್ ಹಾಕ್ಲೆ ಗೊತ್ತುಂಡು ಮತ್ತ ನಮ್ಮ ದೇಶದ ಮಹಿಮೆ ಅವೇ ಅಂಚದ ನಮ್ಮ ದೇಶದ ಮಹತ್ವನೇ ತಿರಿಯೊಂದು ನಮ್ಮ ಮಸ್ತ್ ಭಾಗ್ಯವಂತರೆ ಅಂಚತ್ತುಲೆ ಚೈತನ್ಯ ಮಹಾಪ್ರಭು ನಮಕ್ ದಾದ ಪನ್ನೊಂದುಲ್ಲೇರು. ಅದೇ ಭಾರತ ಭೂಮಿತೆ ಹೈಲ ಮನುಷ್ಯ ಜನ್ಮ ಯಾರ ಜನ್ಮ ಸಾರ್ಥಕ ಕರಿ ಕರ ಪರ ಉಪಕಾರ. ಭಾರತ ವರ್ಷಡ್ ಭಾರತ ಭೂಮಿಡು ಅದೇ ತುಲೆ ಅವಳ ನಮಕ್ ಭಾಗವತ ಏತ್ ಪನ್ಪುನ್ ಪಂಡ ಭಾಗವತ ಪನ್ಪೇರ್ 5ನೇ ಸ್ಕಂದ 7ನೇ ಅಧ್ಯಾಯ ನಮ್ಮ ತುಂಡ ಅಲ್ಪ ಬರ್ಪುಂಡು. ಈ ಚರ್ಚೆ ನಮ್ಮ ದೇಶಗ ದಾದ ಪುದರಿತ್ತನು ಗೊತ್ತುಂಡು ಏರಿಗಾಲ್ನ ಪಲ್ಲೆ ಚಾಟ್ ಬಾಕ್ಸ್ ಏರಲ್ಲ ಪನ್ಪುರ ಪಲ್ಲೆ ಬೊಕೆ ತೋಜದೆ ಪನ್ಪೆ ಅದೇ ತೋಜನ್ ರಗಲೆ ಇಚ್ಚಿ ಅದೇ ಮಾತ ಕೆಲವರು ಭಕ್ತರು ಉಳ್ಳೇರು ಅದೇ ಕಲ್ಪೋಡು ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಅದೇ ಅಕ್ಲಿ ಮಾತ ತಿರಿಯೋನ್ ಬೇರು ಅದೇ ಹರೇ ಕೃಷ್ಣ. ಏರ್ ಪನ್ಪರ ಹರೇ ಕೃಷ್ಣ ಅಂಜನಾ ಬದೇ ಕೆಲವು ಆನ್ಸರ್ ಬರ್ತಾರೆ. ಅನಿತಾ ಮಾತಾಜಿ, ಸುರೇಖಾ ಮಾತಾಜ ಕೆಲವರು ಪಂಡೇರು ಅಣ್ಣ ನಮ್ಮ ಪೋಯಿ ಭಾಗವತಂ ಪೋಯಿ ಅವೇ 7th ಚಾಪ್ಟರ್ ಅವೇ ಭರತ್ ಮಹಾರಾಜರ್ನ ಸ್ಟೋರಿ ಬರ್ಪುಂಡು. ನಮ್ಮ ದೇಶದ ದಾಯ ಭಾರತ ಪನ್ಪುನ ಪುದರ್ ಬತ್ತನು ಅವೇ ಅಲ್ಲಿ ಸ್ಪಷ್ಟವಾದ ಪನ್ಪೇರು. ಭರತ ಮಹಾರಾಜರು 10,000 ವರ್ಷ ನಮ್ಮ ದೇಶನ್ ಆಳ್ವಿಕೆ ಮಂತರಿ ಅವೇ ಅಂಚಾಯನದವರ ನಮ್ಮ ದೇಶಗ ಭಾರತ ಪನ್ಪುನ ಪುದರ್ ಬತ್ತನು ಮಲ್ಪ ಪನ್ಪೇರು ತುಲೆ ತುಲೆ ಮಲ್ಪ ತೋಜನ್ ಮಾತಿರೆಗ್ಲತೆ ಶ್ಲೋಕ ಶ್ರೀಮದ್ ಭಾಗವತಂ 5ನೇ ಸ್ಕಂದ 7ನೇ ಅಧ್ಯಾಯ 3ನೇ ಶ್ಲೋಕ ಅದೇ ಅಂಜನಾಭಂ ನಾಮೈತದ್ ವರ್ಷಂ ಭಾರತಂ ಇತಿ ಯಥಾ ಆರಭ್ಯ ವ್ಯಾಪ್ತಿ ದಿಶಂತಿ ವ್ಯಪ ದಿಸಂತಿ ಅಂಚದ formerly this planet was known as Anjanaba Varsha.
ಅಜನಾಭ ಅಂಜನಾಭ ವರ್ಷ ಅಂದ್ಲ ಪನ್ಪೇರು. ಬಟ್ ಸಿನ್ಸ್ ಮಹಾರಾಜ ಭರತ ರೀಜನ್ ಇನ್ ಹ್ಯಾಸ್ ಬಿಕಮ್ ನೋನ್ ಆಸ್ ಭಾರತ ವರ್ಷ ಅಂತ ಅಂಚದು ನಮ್ಮ ದೇಶಗ ಸ್ಟಾರ್ಟಿಂಗ್ ಅಂಜನಾಭ ವರ್ಷ ಅಂಜನಾಭ ವರ್ಷ ಅಂದ್ಲ ಪನ್ಪೇರು ಅಂಚದು ಅಂಡ ಈ ಭರತ್ ಮಹಾರಾಜರ್ ಅದೇ ನಮ್ಮ ಕಥೆಗೇನ್ ಭಾಗವತಂ ಬಾರಿ ಪೊರ್ಲು ಭರತ್ ಮಹಾರಾಜರ್ನ ಕತೆ ಪನ್ಪುಂಡು ಪಂಡ ಮಲ್ಲ ಶ್ರೇಷ್ಠವಾಯಿನ ರಾಜಾರ್ ದೇವರ್ನ ಮಲ್ಲ ಭಕ್ತರು ಪಂಡಾರ್ ಭಕ್ತಿಡ್ ವಾ ಸ್ಟೇಜಿಗೆ ಇತ್ತರಿಗೆ ಭಾವ ಸ್ಟೇಜಿಡ್ ಇತ್ತರಿಗೆ ಭಕ್ತಿಡ್ ಉರ್ಂಬ ಸ್ಟೇಜ್ ಉಂಟು. ಶ್ರದ್ಧಾ, ಸಾಧು ಸಂಘ, ಭಜನ ಕ್ರಿಯಾ, ಅನರ್ಥ ನಿವೃತ್ತಿ, ನಿಷ್ಠಾ, ರುಚಿ, ಆಸಕ್ತಿ, ಭಾವ, ಪ್ರೇಮ. ಭಾವ 8th ಸ್ಟೇಜ್ ಅದೇ 9th ಸ್ಟೇಜ್ ಪ್ರೇಮ. ಇಡಮುಟ ಬತ್ತನ ರಾಂಡಾರು ಒಂಜಿ ಜಿಂಕೆ ಹಿಡ್ದು ದಾದಾಯರು ಆಸಕ್ತಾಯರು ಅದೇ ಅಂಚಾದಾರಿಗೆ ಮೂಜಿ ಜನ್ಮಗೆ ಎಪ್ಪೊಡಾದು ಬತ್ತನ ಸುರು ಭರತ್ ಮಹಾರಾಜ ಅತ್ತಿತ್ತರ ಅದೇ ಸೆಕೆಂಡ್ ಜಿಂಕೆ ಅದು ಪುಟ್ಟಿಯರು ಮೂಜಿನದಾರು ಜಡ ಭರತ ಅದು ಪುಟ್ಟುದು ಭಗವಂತನ ಧಾಮನ ಪೋದು ಸೇರಿಯರು. ನಮ್ಮ ಭಾಗವತದ ಕಥೆಗೇನು ಬಿ ಭಾಗವತ ಇದೇನು ಡಿಟೇಲ್ ಅದು ಪನ್ಪುಂಡು ಅವೇ ನಾವು ಗೊತ್ತಲೇ ನಮ್ಮ ಶಾಸ್ತ್ರ ಪೂರ ಉಂಟು ಅದೇ ನಮ್ಮ ಕಲ್ಪೋಡು ಪನ್ಪುಣ ಅದೇ ಶಾಸ್ತ್ರ ತೆರಿಂದ ದೇವರನ ವಿದ್ಯೆ ಕಲ್ತನ ನಮ್ಮ ತೆರಿಯರ ಊಲ ಒರಿಯುಚಿ ಅವೇ ಪೂರ ಗೊತ್ತಾಪುಂಡ ಮಹಾಭಾರತದ ಒಂಜಿ ಶ್ಲೋಕ ಉಂಡು ಮೂಜಿನೆ ಪರ್ವ ವನ ಪರ್ವದ ಎಲ್ಪನೆ ಅಧ್ಯಾಯಡು ಒಂಜಿ ಮೇರ್ ಪನ್ಪೇರ್ ಏರ್ಪಂಡ ಬೃಹದಶ್ವ ಮುನಿ ಸರ್ವಂನ ಜಾನಾತಿ ಸರ್ವಜ್ಞ ನಾಸ್ತಿ ಕಶ್ಚನ. ಪೂರೆಲ್ಲ ತೆರಿನ ಕ್ಲಿಯರ್ಲ ಇಜ್ಜರಿಗೆ ಸರ್ವಜ್ಞ ಪಂಡೇರು ಭಗವಂತ ಮಾತ್ರ ಅದೇ ಅಂಡ ಉಪನಿಷತ್ ಭಗವದ್ಗೀತಾ ನಮಕ್ ಪನ್ಪುಂಡು ಅದೇ ಭಗವಂತನ್ ತೆರಿನಕ್ಲು ಪೂರೆಲ್ನ ತೆರಿನಕ್ಲು ಅದೇ ಮುಂಡಕ ಉಪನಿಷತ್ ಪನ್ಪುಣು ಭಗವದ್ಗೀತಾಡ್ ಪಂತೆರಿ ವಿಷಯನ ಅಂಜ ನಮ್ಮ ಭಗವಂತನ ವಿದ್ಯೆ ಕಲ್ಪನಾ ಮಸ್ತ್ ಇಂಪಾರ್ಟೆಂಟ್ ಇಜಿಂದ ನಮ್ಮ ಮಸ್ತ್ ಪಂಡ ಈ ಮನುಷ್ಯ ಜನ್ಮ ತಿಕ್ಕದನ್ನೇ ಐಕೋಸ್ಕರ ದೇವರೇನ್ ತಿರಿದು ಈ ಬಂಧನರ್ದು ನಮ್ಮ ಬಿಡುಗಡೆ ಏರಿಗ್ಲ ಅವನ್ ಅದೇ ಈ ವಿದ್ಯೆಗೆ ತೊಂಡ ಎಂಚಿನಕ್ಲ ಪೂರಾ ಪ್ರಾಬ್ಲಮ್ಸ್ ಇರ್ಲ ಪಿದೈ ಬರ್ಲಿ ಅಂಚಿನ ದೇಶ ನಮ್ಮ ಪುಟ್ಟದ ತುಲೆ ಚೈತನ್ಯ ಮಹಾಪ್ರಭು ನಮಗ್ ಮುಲ್ಪ ದಾದ ಪನ್ಪೇರ್ ಪಂಡ ಬಾರಿ ಪೊರ್ಲು ತೆರಿಪಾವರ್ ಈ ಶ್ಲೋಕಗಳ ಅಂಚನೆ ಪ್ರಭುಪಾದ್ ಬಾರಿ ಪೊರ್ಲುದ ಭಾವಾರ್ಥ ಬರೆಪೇರು ಪಂಡ ಭಾರತ ಭೂಮಿಡು ಒರಿ ಮನುಷ್ಯ ಅದು ಪುಟ್ಟನಾಯಿ ಸುರೂಕ ಆಯನ ಬದುಕನಾಯ ಸಾರ್ಥಕ ಮನ್ಪೊಡಿಗೆ ಅದೇ ಆಯ ಸಾಧನೆ ಮನ್ಪೊಡ ಈಗೋಸ್ಕರ ಅದೇ ನೆಕ್ಸ್ಟ್ ಜನ್ಮದ ಎಪ್ಪಲೆ ಕಾಯರವಲ್ಲಿ ಅದೇ ಪ್ರಭುಪಾದ್ನ ಗುರು ಪನ್ಪೇರು ನೆಕ್ಸ್ಟ್ ಜನ್ಮ ಕಾಪೋರ್ಚಿ ನೆಟ್ಟೆ ಟಿಕೆಟ್ ಎತ್ತು ಬಿಡ್ಲೇನ್ ಅದೇ ಸಾಧ್ಯ ಉಂಟು ನಮ್ಮ ಕೈಟ್ ಉಂಟು ಅದೇ ಅಂಚದೆ ಅವು ನಮ್ಮ ಕೈಟ್ ಉಂಡು ನಮಗೆ ಎತ್ತು ಇಂಟ್ರೆಸ್ಟೆಡ್ ಇಲ್ಲ ಅದೇ ದೇವರ ನಾಡೆ ಪೋಯರೆ ಅಂಚದೆ ನಮ್ಮ ಕೈಟ್ ಉಂಡವೇ ನಮ್ಮ ದೇವರ ಆಸಕ್ತಿ ತೋಜಂಡ ಅಂಟು ಇದು ಲಾಸ್ಟ್ ಜನ್ಮ ಎಂಚಿನಕಲ್ಲ ಪಂಡ ನೆಟ್ ದಾಲ ಕೆಲವರು ಪನ್ನೋರು ಇಂಕ್ಲು ಸ್ತ್ರೀಯರಿಗೆ ಅದೇ ಕೆಲವರು ಅಂಚಲ ಉಂಡು ವಾದ ಅದೇ ಇಂಕ್ಲು ಸ್ತ್ರೀಯರು ಇಂಕ್ಲು ಶೂದ್ರರು ಅಂಚದು ಇಂಕ್ಲೆಂಚ ದೇವರ ನಾಡೆ ಪೋಪುನೆ ಕೆಲವರು ವಾದ ಮನ್ಪೇರು ಅಂಡ್ ನಮ್ಮ ಶಾಸ್ತ್ರ ಸ್ಪಷ್ಟವಾದ ಪಂತೇರು ತುಲೆ ನಮ್ಮ ಭಗವದ್ಗೀತೆ ತೂಂಡಲ್ಲ ಕೃಷ್ಣ ಪನ್ಪೇರು ಭಗವಂತನ ಆಶ್ರಯನು ಏರು ಗೆತ್ತೊಂಡೇರ್ನಲ್ಲ ಸಮಗೆ ಸ್ಪಷ್ಟವಾದ ಪನ್ಪೇರು ಪಂಡ ಏರು ಗೆತ್ತೊಂಡಲ್ಲ ಅಕಲ್ ದೇವರ ನಾಡೆ ಪೋಪುನೆ ಅಂತೂ ಖಂಡಿತ ತುಲೆ 8ನೇ ಶ್ಲೋಕಡ್ ಪನ್ಪೇರು 32ನೇ ಶ್ಲೋಕಡ್ ಪನ್ಪೇರು ತುಲೆ ಅರ್ಜುನ ಎಂಡ ಆಶ್ರಯನ ಪಡೇನಕ್ಲು ಮಸ್ತ್ ಕೀಲು ಜನ್ಮದ ಕ್ಲಾದಿತ್ತಂಡಲ್ಲ ಕೀಲಂದೆನ್ಲೆ ನಮ್ಮ ಚಾಂಡಾಲೆಂದ ಎನ್ನಲೆ ಕೀಲು ಜನ್ಮ ಚಾಂಡಾಲ ಜನ್ಮ ಐಟ್ ಎನ್ನುದಿತ್ತಂಡಲ್ಲ ಆದಿತ್ತಂಡಲ್ಲ ಸ್ತ್ರೀಯರಾದಿತ್ತಲ್ಲ ಅದೇ ಸ್ಪಂಡಿರತ್ತೆ ಸ್ಪಷ್ಟ ಅದೇ ಶಾಸ್ತ್ರ ಸ್ಪಷ್ಟ ಬಂದ್ಪುಂಡು ಸ್ತ್ರೀಯರಾದಿತ್ತಲ್ಲ ವೈಶ್ಯರಾದಿತ್ತಲ್ಲ ಶೂದ್ರರಾದಿತ್ತಲ್ಲ ಪರಮಗತಿನ ಪಡೆವೆರು ఒక ನನ್ನ ಬಾಕಿ ದಕ್ಕಲ ವಿಷಯ ಪನ್ಪುನ ದಾದೊಂಡು ಅರ್ಜುನ ನೆಕ್ಸ್ಟ್ ಪನ್ಪೇರು ಧರ್ಮಾತ್ಮರಾಯನ ಬ್ರಾಹ್ಮಣರ ಭಕ್ತರು ರಾಜರ್ಷಿನಕ್ಲ ವಿಷಯ ಪನ್ಪುನ ದಾದೊಂಡು ಅವು ಬೊಕ್ಕಲ ನಿಜ ಅಂಚದು ನಮ್ಮ ದಾದ ಪನ್ಪೊಡಿಗೆ ಭಗವಂತ ಪನ್ಪೇರು ಈ ಅಶಾಶ್ವತವಾಯಿನ ಬೊಕ್ಕ ದುಃಖದ ಲೋಕಗ ಬತ್ತನ ನಮ ಅಂಚದು ದಾದ ಮನ್ಪೊಡು ಭಗವಂತ ಪನ್ಪೇರು
ಎನ್ನ ಪ್ರೇಮ ಪೂರ್ವಕ ಸೇವೆಡ್ ನಿರತಲಾಲೆ ಎಂದು ಪನ್ಪೇರು. ಅದೇ ನಮ್ಮ ಡ್ಯೂಟಿ ಮನ್ಪೋಡು, ನಮ್ಮ ಕರ್ತವ್ಯನ ಬಿಡೋಡು ಪನ್ಪುಜಾರು. ಅದೇ ಅಂಚ ಜಾಸ್ತಿ ಆದ ಭಗವದ್ಗೀತೆ 2ನೇ ಅಧ್ಯಾಯದ ಆಜಿನ ಅಧ್ಯಾಯ ಮುಟ ಕರ್ಮದ ಬಗ್ಗೆನೇ ಒತ್ತು ಕೊಡ್ದು ಪನ್ಪೇರು. ಅದೇ ಪಣ ಕರ್ಮ ಮನ್ಪಂದೆ ಉಪ್ಪೇರು ಆಪುಜಿ ಜೀವಾತ್ಮಕತೆ ఆయన ಡ್ಯೂಟಿ ಮನ್ಪೋಡು ಇಜಿನ ವಿಚಲಿತ ಬೈ ಡಿಸ್ಟರ್ಬ್ ಆಪೆ. ಅದೇ ಅಂಚದ ನಮ್ಮ ಡ್ಯೂಟಿ ನಮ್ಮ ಮನ್ಪೋಡೆ ಆಯ್ತು. ಒಟ್ಟಿಗೆ ನಮ್ಮ ದೇವರನ ವಿದ್ಯೆಲ್ಲ ಕಲ್ಪೋಡು. ಖಾಲಿ ಪುಸ್ತಕದ ಬದನೆಕಾಯಿ ಕಲ್ತು ದಾಲ ಪ್ರಯೋಜನ ಇಜ್ಜಿ. ಅದೇ ಎಲ್ಲ ಮಿತ್ತೋರ್ ಪೂಜಾರಿ ಜೀವನ. ಅದೇ ಅಂಚದು ಆಕಳ ದಾಲ ಇಜ್ಜಿ. ಅದೇ ಆಕಳು ಒಂಜಿ ಇಲ್ಲೇ ಪ್ರಾಬ್ಲಮ್ ಬತ್ತನ ಆಕಳು ಅಡಿಮೇಲೆ ಹಾಪೇರು ನಮ್ಮ ತೂಪ. ಅದೇ ಹಣ ಭಕ್ತಿಡ್ ಬತ್ತನ ಆಕಳಿಗಿತ್ತೆ ಮಸ್ತ್ ಜನಕ್ಕೆ ಅನುಭವ ಆದು ಹೊಸ ಭಕ್ತರಿಗೆ ಮಾತ. ಅದೇ ಅಂಚದು ಇತ್ತೆ ಪೂರ ಇಂಚ ಟೈಮ್ ಇಂಚ ಸೆಟ್ ಆಗ್ಬೋಣಂದು ಗೊತ್ತಾಗ ಮಸ್ತ್ ಇಚ್ಚಿನಾಗ್ಲು ಮಸ್ತ್ ಭಕ್ತರಿ ಅಂಡ ಪನ್ನ ಉಂಡು. ಪಣ ಅಪ್ಪ ಭಕ್ತಿಡ್ ಬತ್ತೆ ಪ್ರಭುಜಿ ಇನ್ನು ಟೈಮ್ ವೇಸ್ಟೇ ಮಂತೊಂದು ಇಜ್ಜಿ ಅನ್ನ ಫುಲ್ ಎಂಗೇಜ್ ಇಂಕ್ ಮುರಳಿ ಮಾತಾಜಿ ಫೋನ್ ಮಂತು ಪಾತ್ರ ನಗವೇ ಪಂಡೆ. ಅದೇ ಈಗ ಟೈಮ್ ಇತ್ತೆ ವೇಸ್ಟ್ ಆಪಿ ಪ್ರಭು ಇಜ್ಜಿನ ಉಂಡತಿ ಎತ್ತು ಟೈಮ್ ವೇಸ್ಟ್ ಮಂತೊಂದು ಪೊಕ್ಕಡೆ ಅಣ್ಣ ಇತ್ತೆ ಟೈಮು ಸೇವಲ ಆವೊಂದುಂಡು ಕೆಲಸಲ ಬಾರಿ ಎಡ್ಡೆಡ್ ಆವೊಂದುಂಡು. ಫಾಲ್ತು ವಿಷಯಕ್ಕೆ ಟೈಮೇ ಇಜ್ಜಿ ಬಂದ್ಪೇರು. ಫಾಲ್ತು ವಿಷಯ ಕೊರ್ರೆ ಉಂಡತಿ ಹಾಗೆಲ್ಲ ಟೈಮೇ ಇಜ್ಜಿಗೆ ತುಲೆ ಪೂರ ದೇವರಿ ವ್ಯವಸ್ಥೆ ಬಂದ್ಪೇರು. ಅವೇ ಅಂಚ ತುಲೆ ಪೂರ ಆನ್ಸರ್ ಬರೋಂದುಂಡು ಅವೇ ಚಾಟ್ ಬಾಕ್ಸ್ ಇಡ. ಅಂಚ ನಮ್ಮ ಈ ಜಗತ್ತು ಬೈದ ನಮ್ಮ ಪರ್ಮನೆಂಟ್ ಇಲ್ಲತ್ತು. ಅದೇ ನೀವು ಜೈಲು ಇತ್ಲೇಕ ಅವೇ ಭೌತಿಕ ಜಗತ್ತು ಪನ್ಪನ ಜೈಲು ಇತ್ಲೇಕ ಅಂಚ ಭಗವಂತ ಸ್ಪಷ್ಟವಾದ ಪನ್ಪೇರು ದುಃಖದ ಲೋಕ ಅನಿತ್ಯಂ ಅಸುಖಂ ಲೋಕಂ ಅಂದು ತುಲೆ ಪ್ರಭುಜಿ ಪನ್ನೊಂದು ಮೊಬೈಲ್ ವೇಸ್ಟ್ ಮಂತಂತ ಟೈಮ್ ಅದೇ ವೇಸ್ಟ್ ಮನ್ಪೇರ್ನವಲ್ಲಿ. ಅದೇ ಗೊತ್ತಾಪ ನಮಕ್ ಓಲ್ ಟೈಮ್ ಸ್ಪೆಂಡ್ ಮನ್ಪೋಡು ಮೊಬೈಲ್ ಎತ್ತು ತೋಡು ಅವ್ನು ವೈಕ್ಕೋಸ್ಕರ ಯೂಸ್ ಮನ್ಪೋಡು ಪೂರ ಬುದ್ಧಿ ದೇವರ್ ಕೊರ್ಪೇರು. ಅದೇ ನಮ್ಮಲ್ಲ ಮೊಬೈಲ್ ಯೂಸ್ ಮನ್ಪ ಮಲ್ಲ ಮೊಬೈಲ್ ಯೂಸ್ ಮನ್ಪ ಪೂರ ದೇವರನ ಸೇವೆಗೆ ಲ್ಯಾಪ್ಟಾಪ್ಲ ಯೂಸ್ ಮನ್ಪ ಗಾಡಿಲ ಯೂಸ್ ಮನ್ಪ ಅದೇ ಓಲ ಯೂಸ್ ಮನ್ಪೋಲಿ. ಅದೇ ಅಂಡ ಏನು ವೈಕ್ ಯೂಸ್ ಮನ್ಪೋಡು ಅವು ಗೊತ್ತು ಪುಣಿಗೆ ಭಕ್ತಿಡ್ ಬತ್ತನಕ್ಲೆ ಅವೇ ಆ ಬುದ್ಧಿ ದೇವರು ಕೊರ್ಪೇರು. ಅದು ಭಗವಂತ ಪನ್ನೊಂದುಲ್ಲೇರು ಅನಿತ್ಯಂ ಅಸುಖಂ ಲೋಕಂ ಇಮಂ ಪ್ರಾಪ್ಯ ಭಜಸ್ವಮಾಂ. ಅನಿತ್ಯ ಅಸುಖಂ ತುಲೆ ಶಬ್ದ ತುಲೆ ದೇವರು ಯೂಸ್ ಮನ್ಪನೆ ಈ ಜಗತ್ತು ಅನಿತ್ಯಗೆ ನಿತ್ಯ ಅತ್ಯತ್ತಿಗೆ. ಅದೇ ಅಸುಖಂ ಮುಲ್ಪ ಸುಖನೇ ಇಜ್ಜಿನ ಪನ್ಪೇರು ಅಂಚಿನ ಲೋಕಗೆ ಇಡೇ ಬತ್ತನಿ ದಾದ ಮನ್ಪು ಮುಲ್ಪ ದಾದ ಮನ್ಪಲಿ ಏನ ಭಕ್ತಿ ಮನ್ಪಲ ಪಿದರ್ಪೈ. ಅದೇ ಒಂತೆ ಟೈಮು ಜಿಂಜೆ ಜಾತಿ 8 ವರ್ಷ ಬದುಕೋವಲ್ನಿಗೆ ನಾವು ಒಂತೆ ವರ್ಷ ಉಪ್ಪನ ಐಟ್ ಅವು ಒಂದು ಕೆಲವರು ಒಂಜೊಂಜೆ ಪ್ಲಾನಿಂಗ್ ಉಂಡಪ್ಪ ದೇವರೇ. ಅದೇ ಪಂಡ ಆಗಲ್ಲ ಪ್ಲಾನಿಂಗ್ ತೂನೆ ಏನು ನೋಡು ಮುಲ್ಪನೇ ಪರ್ಮನೆಂಟ್ ಮುಲ್ಪ ಬುಡ್ದು ಬೋಪನೆ ದಾಲ ಇಜ್ಜಿ ಆಗಲ್ಲ. ಅದೇ ಅರೇಂಜ್ಮೆಂಟ್ ದಾಲ ಅಂತಿದ್ದಾರೆ ಪಂಡ ಮೂಲೆ. ಅದೇ ನಮ್ಮಲ್ಪ ಕುಲ್ಲರ ಇದೇ ಇರ್ತದೆ ಒಂತೆ ದಿನ. ಅದೇ ಏತುಗೋದ ಆತ ಮಂತದ್ದು ನಮ್ಮಲ್ಪ ಅರ್ದು ಜಾಗೆ ಖಾಲಿ ಮನ್ಪನ ಇಂಚಂತ ಓಡು. ಅದೇ ಭಕ್ತರ್ನಿಕ್ಕೆ ರೆಡಿ ಅದು ಉಪ್ಪೇರು ದಯಪಣ್ಣ ಹಾಕ್ಲಿ ಗೊತ್ತುಂಡು ಎಂಚಿನ ವಸ್ತು ಉಂಡು ಅವು ಪೂರ ದೇವರನ್ನ ನಮ್ಮ ದಾಲ ಇಜ್ಜಿ ಅಕ್ಲು ಕೊರ್ರೆ ರೆಡಿ ಪೂರ ದೇವರಿಗೆ. ಅದೇ ಏರು ಕೊರ್ಪುಜರು ದೇವರನ್ನ ಪನ್ಪುಜರು ಅಕ್ಲ ಭಗವಂತ ಪನ್ಪರು ಮೃತ್ಯು ಸರ್ವಹರಶ್ಚಾನಂ ಯಾನು ಮೃತ್ಯುದ ರೂಪಡ್ ಬರ್ತದ ಪೂರ ಎಲ್ಲ ಒಯ್ತುಗೆ ತೊನ್ಬೆ. ಅದೇ ಭಕ್ತರು ಬುದ್ಧಿ ಅಂತಾರೆ ದುಂಬ ಕೊಡ್ದವ್ರಿ ಭಗವಂತ ಎನ್ನದ ಆಲ ಇಜ್ಜಿ ಪೂರ ಈರ್ನಡೆ. ಅದೇ ಅಂಚದು ಅಂಚ ನಮ್ಮ ಬುದ್ಧಿವಂತರ ಅವಡು ಅವೇ ಅಂಚದು ಈ ಲೋಕ ಅಂಚಿನ ಲೋಕ ಅಂಚ ದೇವರನ್ನ ಆಶ್ರಯ ಎತ್ತೊಂಡು ಏರ್ಲ ಜೀವನ ಮಿತ್ತು ಬರೋಳಿ. ಅಂಚತ್ತುಲೆ ಚೈತನ್ಯ ಮಹಾಪ್ರಭು ಪನ್ಪುನೆ ಭಾರತ ಭೂಮಿಡು ಏರು ಮನುಷ್ಯ ಅದು ಪುಟ್ಟದರಿಗೆ ಅಕ್ಲ ಬದುಕನ ಸುರುಕು ಸಕ್ಸಸ್ ಮನ್ಪೊಡಿ ಜನ್ಮ ಸಾರ್ಥಕ ಕರಿ. ನಮ್ಮ ಜನ್ಮ ಸಾರ್ಥಕ ಅನ್ಬೋಡು ನಾಯ ಪಂಡ ನಮ್ಮ ಭಗವದ್ಗೀತೆ ತೆರೆಯೋ ನೋಡು ಭಾಗವತ ತೆರೆಯೋಡು ದೇವರನ್ನ ನಾಮಸ್ಮರಣೆ ಮನ್ಪೋಡು ನಮ್ಮ ಖುಷಿ ಅದು ಪೋಡದೆ ನಮ್ಮ ಖುಷಿ ಆಂಡನೆ ಅತೆ ನಮ್ಮ ಖುಷಿ ಇಟ್ಟಿತ್ತಂದ ಬೊಕ್ಕೊರಿಯಾಗ ನಮ್ಮ ಖುಷಿ ಕೊರ್ಲತೆ ನಮ್ಮಡ ಕಾಸು ಇತ್ತಂದ ನಮ್ಮ ಬೊಕ್ಕೊರಿಯ ಕೊರಲಿ ನಮ್ಮಡ ವಿದ್ಯೆ ಇತ್ತಂದ ನಮ್ಮ ಬೊಕ್ಕೊರಿಯ ಕೊರಲಿ. ಅದೇ ನಮ್ಮಡನೆ ಇಜ್ಜಿ ಕೊರೆ ಹಾಪುಂಡೆ ಖುಷಿ ಇತ್ತನಕ್ಲೆ ಕೊರ್ರೆ ಸಾಧ್ಯತೆ ಇಡ ಖುಷಿ ಉಂಡು ವಿದ್ಯೆ ಉಂಡು ಕಾಸು ಉಂಡು ಅದೇ ಅಂಚಿನಕ್ಲೆ ಕೊರ್ರೆ ಸಾಧ್ಯ. ಅವೇ ಅಂಚ ನಮ್ಮ ಇದೇನು ಮಾತ ಗೆತ್ತೊಂದು ನಮ್ಮ ದಾದ ಅನ್ಪೋಡು ನಮ್ಮ ಜನ್ಮನ ಸುರು ಸಾರ್ಥಕ ಅನ್ಪೋಡು. ಅದೇ ಕಾಸಿತ್ತನ ಮಟ್ಟಿಗೆ ಇರಲ ನುವಾಪು ನಿಜವಾಯಿನ ಸಂಪತ್ತು ಪಂಡ ಶಾಸ್ತ್ರ ಪನ್ಪುಂಡು ಮನಸ್ಸದ ಸ್ಥಿರತೆ. ಅವೇ
ಪಂಡ ಏರ್ನ ಮನಸ್ಸು ಒಂದೇ ಲೆಕ್ಕ ಒಪ್ಪುನಿಗೆ ಒವೇ ಪರಿಸ್ಥಿತಿ ಬರ್ತನಲ್ಲ ಅಕ್ಲೆ ನಮ್ಮ ಅರ್ಥವಂತು ಅಕ್ಲು ನಿಜವಾಯಿನ ಶ್ರೀಮಂತರಿ ಜಗತ್ತಡು ಸವೈ ಸರ್ವಧನಿ ನರಹ. ಆ ವ್ಯಕ್ತಿಯೇ ಮಲ್ಲ ಧನವಂತ ವ್ಯಕ್ತಿ, ಶ್ರೀಮಂತ ವ್ಯಕ್ತಿ, ರಿಚೆಸ್ಟ್ ಪರ್ಸನ್ ಈ ಜಗತ್ತಡು. ಅಂಚದ ಬೊಕ್ಕ ನಮ ದಾದ ಅನ್ಪೋಡು ನಮ್ಮ ಜನ್ಮ ನಮ ಸಾರ್ಥಕ ಅನ್ಪೋಡು ಸುರುಕು ಬೊಕ್ಕ ಬಾಕಿದಕ್ಕಲ ಅನುಕೂಲಗೋಸ್ಕರ ನಮ್ಮ ಬೇಲೆ ಮನ್ಪೋಡಿಗೆ ಕರ ಪರ ಉಪಕಾರ. ಸಿಂಪಲ್ ಬೆಂಗಾಲಿ ಶ್ಲೋಕ ತುಲೆ ಸಿಂಪಲ್ ಅರ್ಥ ಬಂತು ಶ್ಲೋಕಡೆ ಅರ್ಥ ಆಗುಣ್ ಅದೇ ಅಂಚದ ಕರ ಮನ್ಪುಲೆ ಪಂಡದ ಪರ ಬಾಕಿದಕ್ಲೆಗ್ ಉಪಕಾರ. ಅವೇ ಬಾಕಿದಕ್ಲೆಗ್ ನಮ್ಮ ಪಂಡು ಕೊಡು ಎತ್ತು ಜನ ಒದ್ದಾಡೊಂದುಲ್ಲೇರತ್ತೆ ದೇವರನ ಬಗ್ಗೆ ಗೊತ್ತಿಜ್ಜಂದೆ ಭಾರಿ ಕಷ್ಟ ಅನುಭವಿಸ್ರಿ ಏರಿಗೆ ಪಂಡ ಅಕ್ಳು ಒಂಥರ ಅನಾಥೇರು ಅಕ್ಳಿಗೆ ಏರ್ಲೇ ಇಜ್ಜೆ ಪಣ ಕೆಲವರಿಗೆ ಅಂಚಿನ ಫೀಲಿಂಗ್ಲ ಬತ್ತು ಬಿಡ್ಪುಣ ಇಂಕ್ಲಿಗೆ ಏರು ಉಳ್ಳೇರು ಅದೇ ಅಂಜೆ ಈಗ ಕಾರಣ ಎಂಚಿನ ಪಂಡ ತುಲೆ ಶಾಸ್ತ್ರ ಪೂರ ಪನ್ಪುಣು ಮೈನ್ ಕಾರಣ ದುಃಖಗ ಅಜ್ಞಾನ ಗೊತ್ತಿಜ್ಜಂದ ಇಪ್ಪುನ ಅವೇ ಏರ್ನ ಬಗ್ಗೆ ಗೊತ್ತಿಜ್ಜಂದ ಉಪ್ಪುನ ದೇವರನ ಬಗ್ಗೆ ದೇವರನ ಪರಿಚಯ ಏರೆಗಿಜ್ಜಿ ಅಕ್ಲು ಭಾರಿ ಕಷ್ಟ ಅನುಭವಿಸ್ಯಾರ ಈ ಜಗತ್ತು ಅವೇ ಅಂಚ ದೇವರನ ವಿದ್ಯೆ ಏರೆ ಗೊತ್ತಾನು ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಾರೆ ಅಂಚಿನ ಅಕ್ಲೆಗೆ ಸುಖ ಶಾಂತಿ ನೆಮ್ಮದಿ ಪೂರಲ ತಿಕ್ಕೊಂಡು ಐಕೋಸ್ಕರ ನಮ್ಮ ದಾದ ಅನ್ಪೋಡು ಶಾಸ್ತ್ರ ಪನ್ಪುಂಡು ಅದೇ ಭಗವದ್ಗೀತೆನೆ ಪನ್ಪುಂಡು ಇಂಜ ದೂರ ಪೋಡುಂದೇ ಇಚ್ಛೆ ಅದೇ 2ನೇ ಅಧ್ಯಾಯ 25ನೇ ಶ್ಲೋಕಗಳು ಸ್ಪಷ್ಟವಾದ ಭಗವಂತನೇ ನಮಕ್ ಪನ್ಪೇರು ತುಲೆ ಅಜ ಭಗವಂತನ ಕೃಪೆ ಆಂಡಾಗೆ ನಮಕ್ ಓ ದುಃಖಲ ಉಪ್ಪುಜಿಗೆ ಪ್ರಸಾದೇ ಸರ್ವ ದುಃಖಾನಾಂ ಹಾನಿರಸ್ಯೋಪಜಾಯತೆ ಪ್ರಸನ್ನ ಚೇತಸಹ್ಯಾಸು ಬುದ್ಧಿರ್ ಪರ್ಯವತಿಷ್ಠತೆ. ಕೃಷ್ಣ ಪ್ರಜ್ಞೆಡು ತೃಪ್ತಿ ಹೊಂದನಾಗ ಬದುಕದ ಮೂಜಿ ಕ್ಲೇಶಲ ಇಪ್ಪುಜಿ ಆದಿ ಆತ್ಮಿಕ ಆದಿ ದೈವಿಕ ಆದಿ ಭೌತಿಕ ಇಂಚಿನ ತೃಪ್ತಿ ಅಂತೂನ ಪ್ರಜ್ಞೆಡು ಮನುಷ್ಯನ ಬುದ್ಧಿ ಎಂಚಿನೊಂದು ಸ್ಥಿರ ಆಪುಂಡು ಬುದ್ಧಿ ಪರ್ಯವತಿಷ್ಠತೆ. ಅಕ್ಲ ಬುದ್ಧಿ ಸ್ಟೇಬಲ್ ಅಕ್ಲಿಗೆ ದಾಲ ಡಿಸ್ಟರ್ಬೆನ್ಸ್ ಇಜ್ಜಿ ಏರ್ಲ ವಿಚಲಿತ ಆಪುನೇ ಇಜ್ಜಿ ಏರ್ ನಿಜವಾದ ಭಕ್ತಿಡ್ ಬೈದೇರು ಉಂಡತೆ ಏರ್ಲ ಅಕ್ಲೇನ್ ಡಿಸ್ಟರ್ಬ್ ಅನ್ಪೇರ್ನೆ ಅಪ್ಪುಸಿ ಪುಣ ಅಕ್ಲ ಬುದ್ಧಿ ಆಪಲ ಸ್ಥಿರ ಸ್ಟೇಬಲ್ ಅದೇ ಅಂಚದ ಅವು ಎಂಚಾವು ಅದೇ ಅವು ಎಂಚಾವು ನಮ್ಮ ಪಣ ಆತ್ತು ನಮಕ್ ನಿಷ್ಠೆ ಬೋಡು ಗುರು ಬೊಕ್ಕ ಭಗವಂತನ ಮಿತ್ತ ಶ್ರದ್ಧೆ ಬೋಡಿಗೆ ಇದನ್ ಪುರಾಣಲ ಪನ್ಪುಣು ಉಪನಿಷತ್ತಲ ಪನ್ಪುಣು ಅಂಚಿನಕ್ಲೆಗೆ ಪಂಡ ದೇವರನ ಜ್ಞಾನ ಬರ್ಪುನೆಗೆ ಅಂಚ ತುಲೇತ್ ಪೊರ್ಲು ಪನ್ನೊಂದು ಪೊಪ್ಪೇರು ಅಂಚ ಬುದ್ಧಿ ಪನ್ಪುನ ಕಂಟ್ರೋಲ್ ಸಿಸ್ಟಮ್ ಅವು ಅದೇ ಅವು ಪೂರೆಲ್ಲ ಪಂಡ ಮನಸ್ಸರದೆಲ್ಲ ಮಿತ್ತುಪ್ಪುನ ಅದೇ ಅವೇ ನಮ್ಮ ಎಡ್ಡೆ ಮಂತು ನೋಡು ಅವೇ ಅಂಚ ತುಲೇತ್ ಪೊರ್ಲು ಭಗವಂತ ಪನ್ಪೇರು ಪಂಡ ನಮ್ಮ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತನೇ ನಮ್ಮ ಜೀವನಡು ಖುಷಿಯಾದಪ್ಪ. ನಾಸ್ತಿ ಬುದ್ಧಿರಯುಕ್ತಸ್ಯ ನಚಾಯುಕ್ತಸ್ಯ ಭಾವನಾ ನಚಾ ಭಾವಯತ ಶಾಂತಿರ್ ಅಶಾಂತಸ್ಯ ಕುತ ಸುಖಂ. ಕೃಷ್ಣ ಪ್ರಜ್ಞೆಡು ತತ್ಪರ ಪರಸ್ಪರನೊಟ್ಟಿಗೆ ಸಂಬಂಧನ್ ಪಡೆಯಿನಕ್ಲು ಪಂಡ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂದೇರು ಅಂಚಿನಕ್ಲೆಗು ಪಂಡ ಏರು ಮುಲ್ಪ ಪನ್ಪುನೆ ದಾದ ಪಂಡ ಏರು ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಿಜರು ನವೇ ಅಂಚಿನಕ್ಲೆಗೆ ಅಲೌಕಿಕ ಬುದ್ಧಿಶಕ್ತಿ ಇಪ್ಪುಜಿಗೆ ಸ್ಥಿರವಾಯಿನ ಮನಸ್ಸುಲ ಇಪ್ಪುಜಿಗೆ ಇಂದು ಇಜ್ಜಂದೆ ಅಕ್ಲೆಗೆ ಶಾಂತಿಲ ಇಜ್ಜಿಗೆ ಶಾಂತಿ ಇಜ್ಜಿನ ಸುಖ ಒಲ್ಪಡ್ದಂದು ದೇವರೇ ಪನ್ಪೇರು ತುಲೆ ನಮ್ಮ ದೇವರನೊಟ್ಟಿಗೆ ಸಂಬಂಧನ ಸ್ಥಾಪನೆ ಮನ್ಪುಡು ಅಪಗನೆ ನಮಕ್ ದಾದೆ ಬರ್ಪುಂಡು ನಮ್ಮ ಬುದ್ಧಿ ಅಲೌಕಿಕ ಬುದ್ಧಿ ಬರ್ಪುಂಡು ಅಲೌಕಿಕ ಪಂಡ ಆಧ್ಯಾತ್ಮಿಕ ಬುದ್ಧಿ ಅದೇ ಭಕ್ತಿಡ್ ಬರ್ಪಿರ್ತುಲೆ ಪಂಡ ಸರಿಯಾದ ಪಂಡಂದು ಒಲ್ಪಲ ಪೋದೆ ಇಂಚಿನ ಕಲ್ತಲ್ ನಾಪುಜಿ ನಮ್ಮ ಸಂಪ್ರದಾಯಡೆ ಬರುಡು ಸಂಪ್ರದಾಯಡೆ ವಿದ್ಯೆ ಗೊತ್ತುಡು ಐಟೇ ನಮ್ಮ ಫಿಕ್ಸ್ ಆದ ಬಿಡುಡು ಅದೇ ಡಿಸ್ಟರ್ಬ್ ಆಯ್ರೆ ಬಲ್ಲಿ ಅದೇ ಪಂಡ ಆಯನ ಮನಸ್ಸು ವಿಚಲಿತ ಅವನುಂಡು ಪಂಡ ಆಯ್ಚೂರು ಗಡ್ಬಡು ಉಲ್ಲೆಂದೆ ನಮ್ಮ ಅರ್ಥ ಅಂತ ನೋಡವೆ ಅಂಚದ ಅಕಲ್ ದಾದಾ ಪೂಜರಿಗೆ ಭಗವಂತ ಪನ್ನೊಂದುಲೆ ಇರ್ತಲೆ ಎನ್ನೊಟ್ಟಿಗೆ ಸಂಬಂಧನ ಪಡೆಯೊಂದು ನಾಯಕ ಅಲೌಕಿಕ ಬುದ್ಧಿಶಕ್ತಿ
ಬೊಕ್ಕ ಸ್ಥಿರವಾಯಿನ ಮನಸ್ಸು ಇಪ್ಪುಜಿ ಸ್ಥಿರ ಮನಸ್ಸು ಸ್ಥಿರ ಇಜ್ಜಿನ ಪೋಣು ಅವೇ ಪಂಡ ಮನಸ್ಸು ಪಂಡ ನಮ್ಮ ಒಂದು ಇಂಚು ಉಪ್ಪೋಡು ಪನ್ಪೇರು ಭಗವಂತನೇ ಪನ್ಪೇರು ಭಗವದ್ಗೀತೆ ವ್ಯವಸಾಯಾತ್ಮಿಕ ಬುದ್ಧಿ ನಮ್ಮ ಬುದ್ಧಿ 1 ಪಾಯಿಂಟೆಡ್ ಇಂಟೆಲಿಜೆನ್ಸ್ ಆದುಪ್ಪಡಿಗೆ ಬಹುಶಾಖ ಆದುಪ್ಪರೆ ಬಲ್ಲಿಗೆ ಐಟ್ ನೆಟ್ ಇತ್ತು ನೆಟ್ ಬರ ಕೆಲವರು ಮರಲ ಅದೇ ಪೊಪ್ಪರು ಮರಲು ಬತ್ತುನ್ ಇಟ್ಟು ಬತ್ತಿಲ್ಲ ಮರಲು ಬತ್ತುನಕ್ಲು ಉಲ್ಲೇರು ಅವೇ ಪಂಡ ಕಿಚಡಿ ಮನ್ಪುನಕ್ಲ ಉಲ್ಲೇರು ಕೆಲವರು ಅಂಚಿನಕ್ಲೆ ಸುಖ ತಿಕ್ಕುಚ್ಚಿ ಅವೇ ಪಂಡಾಕ್ಲು ವಿದ್ಯೆ ಅಂಚಿನ ಉಂಡವು ಸಿಸ್ಟಮ್ಯಾಟಿಕ್ ಸರಿಯಾದೇ ಕಲ್ಪೋಡು ಅರ್ಧ ಮದ್ದದೆ ಅರ್ಧ ಮುಲ್ಪ ಅರ್ಧ ಅಲ್ಪ ಅವು ಮಾತನಾಡಪುಜಿ ಅಧ್ಯಾತ್ಮಡವೇ ಕೆಲವರಿಗೆ ಅರ್ಥನೇ ಆಪುಜಿ ಎತ್ತು ಪಂಡಲ ತುರಾಯ್ಕ ಹೆಚ್ಚಿನಕ್ಲು ದಾಯಿ ಡಿಸ್ಟರ್ಬ್ ಆಪೇರು ಅದೇ ತುಪ್ಪ ಎತ್ತೋ ಜನ ತುಪ್ಪ ಇಂಚ ಆಪನಕ್ಲು ಒಂಥರ ಪಣ ಹಿಂಗೆ ಮುರಣಿ ಒಂಜಿ ಪ್ರಭು ನಾಡೆ ಅಂತಿಕೇರು ಪೋದಿತ್ತೆ ಪ್ರಭು ಎಂಚಿನ ಮೆಕ್ಲೆ ಇಂಚ ಮಂತನೆ ಬೊಕ ಬಾಕಿದಕ್ಲೆ ಇಂಚ ಅಂದ ಅರ್ ಪನ್ನೆ ಇಂಕ್ ಅದೇ ಆಯ್ತದು ಎಂಕೆ ಒಂದು ಮಾತು ಬೊರ್ಚಿಂದೆ ಆಣ್ಣನ್ ಅರ್ ಪನ್ನೆ ಪಣ ಆಪುಣಂಚ ಕೆಲವರು ಮಲ್ಲ ನೆಟ್ಟಿತ್ತಿನಕ್ಲೆ ಇಂಚ ಮಾತ ಮನ್ಪು ನಗೊಂಡತೆ ಸಾಮಾನ್ಯ ಜನಕ್ಲು ಡಿಸ್ಟರ್ಬ್ ಆಪೇರು ಅದೇ ಆಕ್ಲೆಗೆ ಆಪುಣ ಇಂಚಿನಕ್ಲೆ ಇಂಚ ಮಂತನ ಬಾಕಿದಕ್ಲೆ ಇಂಚಿನ ಅದೇ ಇಂಚಿನಕ್ಲೆ ಉಪ್ಪೆ ನಮ್ಮ ಭಕ್ತಿಡು ಉಂಡತೆ ಮಸ್ತ್ ತೂವಡಾಪುಣ ಅಂಚದ ಭಕ್ತಿಡು ನಿಜವಾದ ಬರ್ಪುನಕ್ಲು ಭಾರಿ ಕಮ್ಮಿ ಸರಿ ಟ್ರ್ಯಾಕ್ ಪತ್ತುನಕ್ಲು ಭಾರಿ ತಿಕ್ಕುನ ವೆರಿ ರ್ಯಾರ್ ಅನ್ ದೇವರೇ ಪನ್ಪೇರವೇ ಅಂಚದ ಇಂಚ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪನ್ನಕ್ಲೆಗ ಅಲೌಕಿಕ ಬುದ್ಧಿಶಕ್ತಿ ಉಪ್ಪುಜಿ ಬೊಕ್ಕ ಅಲೌಕಿಕ ಬುದ್ಧಿಶಕ್ತಿ ಇಜ್ಜಿಂಡ ದಾದಾ ಪೂಜಿ ಪಂಡಾಕ್ಲ ಮನಸ್ಸು ಸ್ಥಿರ ಉಪ್ಪುಜಿ ಈ ಮನಸ್ಸು ಸ್ಥಿರ ಇಜ್ಜಿಂಡ ನಮಕ್ ಶಾಂತಿ ಇಚ್ಚಿ ಏರೆಗ ಮನಸ್ಸು ಸ್ಥಿರ ಉಂಡು ಅಂಚಿನ ವ್ಯಕ್ತಿಯೇ ಶಾಂತವಾದುಪ್ಪು ಅಂಚಿನ ವ್ಯಕ್ತಿಯೇ ಜೀವನ ಸುಖವಾದುಪ್ಪುನವೇ ಇದೊಂದು ಪೂರ ದೇವರ ಪನ್ಪೆರ ಮುಲ್ಪ ಅವೇ ಮತ್ತು ನಮ್ಮ ತಿರುವಡಾಯಿನ ವಿಷಯ ಅಂಚದು ನಮ್ಮ ದಾದ ಮನ್ಪೊಡಿಗೆ ನಮ್ಮ ಬದುಕನ್ನು ಸುರು ಸಾರ್ಥಕ ಮನ್ಪೊಡಿಗೆ ದೇವರನ್ನ ವಿದ್ಯೆ ಕಲ್ತದು ತಿರಿದತೆ ನಮ್ಮ ಡೈಲಿ ಅದೇ ಹೆಚ್ಚಿನ ಭಕ್ತರು ಮಂಗಳಾರತಿ ಅಟೆಂಡ್ ಆಪೇರು ಭಾರಿ ಎಡ್ಡೆ ವಿಷಯ ಒಕ್ಕ ಕ್ಲಾಸ್ಗೆ ಏನು ಬೇರೆ ಅದೇ ಕಾಂಡೆ 5 ಗಂಟೆಗುಂಡು ಮಧ್ಯಾಹ್ನ 3 ಗಂಟೆಗುಂಡು ಬಯ್ಯಾಡು ಉಂಡತೆ ಕೆಲವರಿಗೂ ಕೆಲವು ಪೂರ ಟೈಮಲ್ಲಿ ಆಪುಜಿ ಓಕೆ ಅಂಡಲ್ಲ ಒಂಜಿ ನಿಯಮ ವಾಯ್ತದಲ್ಲ ದಿನಟ್ಟು ಒಂಜಿ ರಡ್ಡ ಕ್ಲಾಸ್ಗೆ ನೋಡಿ ಅವೇ ಒಂಜಿ ಅಂಡಲ್ಲ ಅವೇ ಒಂಜಿ ಕನೆಕ್ಷನ್ ಬೋರ್ಡ್ ದಾಯಪಂಡ ಅವು ಚಾರ್ಜ್ ಆಪುಂಡು ನಮಕ್ ಅದೇ ಒಂಜಿ ಸ್ಟ್ರೆಂತ್ ಕೊರ್ಪುಂಡು ಈಜಿನ ತುಲೆ ಕೆಲವು ಭಕ್ತರಿಗೆ ಅನುಭವ ಉಪ್ಪುಂಡು ಅದೇ ಒಂಜಿ ಕ್ಲಾಸ್ ಬತ್ತಿನ ಬೊಕ್ಕ ದಾದನ ಆಪುಂಡು ಅದೇ ಆನಿದ ದಿನನೇ ಮಿಂಚಿನೇ ನಾನು ಮಿಸ್ ಮಂತೊಂಡೆ ನಂಚೆ ಮಸ್ತ್ ಜನ ಪನ್ಪೇರ್ ಅದೇ ವಿಷಯ ಪಣ ಆತ್ ಪಣ ನಮಕ್ ಆತ ಎನರ್ಜಿ ಕೊರ್ಪುಂಡು ಅದೇ ಶಕ್ತಿ ಕೊರ್ಪುಂಡು ನಮಕ್ ಅಂಚದು ಪಣ ಅವು ಆತ್ಮಗ ಕೊರ್ಪುನ ಫುಡ್ಡು ಅದೇ ಈ ಜಪ ಕ್ಲಾಸ್ ಅದೇ ವ್ರತ ಬೇಗಲ ಹಾಕುನು ಮತ್ತು ನಮಕ್ ಮಸ್ತ್ ಸ್ಪಿರಿಚುವಲಿ ಅದು ನಮ್ಮನ್ನು ಲಿಫ್ಟ್ ಮನ್ಪುನು ಅಂಚೆ ನಮ್ಮ ಫಸ್ಟ್ ನಮ್ಮ ಅವಡಿಗೆ ಬುಕ್ಕ ನಮ್ಮ ಬಾಕಿ ದಾಖಲೆಗೋಸ್ಕರ ನಮ್ಮ ಪಂಡದ ಕೊರ್ರೆ ನಮ್ಮ ಟ್ರೈ ಮನ್ಪೊಡಿಗೆ ಅವೇ ಬಾಕಿ ದಾಖಲೆ ಅಂತಲೇ ಸುರುಕು ನಮ್ಮೇ ನಮ್ಮ ಮನ್ಪೊಡು ಪನ್ಪೇರು ನಮ್ಮನೇಂದು 5 ಜನ ಬಾಕಿ ದಾಖಲೆಗೆ ಇಂಚ ಪಂಡದ ಕೊರ್ಪುನದೆ ನಮ್ಮನೆ ಸರಿ ಇಟ್ಟು ಮನ್ಪೂಜ ఒక ಬಾಕಿ ದಾಖಲೆಗೆ ಇಂಚ ಪಂಡದ ಕೊರ್ರೆ ಸಾಧ್ಯ ಅಂಡ ನಮ್ಮಕ್ ತೀರ್ನಾಥ ಮಟ್ಟಿಗೂ ನಮಗೆ ಫುಲ್ಲು ಕರೆಕ್ಟಾದ ಮನ್ಪೇರೆ ಸಾಧ್ಯ ಇಚ್ಚದೆ ನಮ್ಮ ಮುರಣೆತ್ತು ಶ್ಲೋಕ ಅಂಚದು ಶಕ್ತಿಯ ಬಾರಿ ಪೊರ್ಲುಡು ಏರ್ಪಂಡೆ ನಮಕ್ ಬಾರಿ ಪೊರ್ಲುದ ಶ್ಲೋಕ ಬತ್ತನ್ ಅದೇ ಭಾಗವತ ಮಾಡಿ ಅಂಚದು ಇತ್ತು ಪೊರ್ಲುಡು ಮಾತಾಡ್ಲ ಪಂಡದಿತ್ತೆ ಬಾರಿ ಪೊರ್ಲುದ ಶ್ಲೋಕ ಭಾಗವತ ಮಾಡು ಕಪಿಲ ಭಗವಂತ ನಮಕ್ ಪನ್ಪುನೆ ಅದೇ 2ನೇ ಶ್ಲೋಕ ಸ್ವಧರ್ಮ ಚರಣಂ ಶಕ್ತಿಯ ವ್ಯಕ್ತಿ ఆయన ಶಕ್ತಿ ಇಪ್ಪುನಾಥ ಮಟ್ಟಿಗೆ ಧರ್ಮಾಚರಣೆ ಮನ್ಪೊಡಿ ಅದೇ ಆಯ್ಗೆ ಎತ್ತು ತೀರುನು ಆತ ఆయన ಶಕ್ತಿಗೆ ఆయన ಕೆಪಾಸಿಟಿ ಅದೇ ಪೂರ ರೆಗ್ಲ ಒಂಜಿ ಲೆಕ್ಕ ಮನ್ಪರೆ ಒಂದು ಇತ್ತೆ ತುಲೆ ನಮ್ಮ ಕ್ಲಾಸ್ ಅಂಜನಿ ಕೆಲವರು ಕಾಂಡೆ ಸ್ಟಾರ್ಟ್ ಆಂಡ 4 ಗಂಟೆಗೆ ಸ್ಟಾರ್ಟ್ ಆಂಡ 16 ಗಂಟೆ ಮುಟ್ಟಲ ಕುಲ್ಲೇರು ಓಕೆ ಗ್ರೇಟ್ ಅಕ್ಲೆ ಗ್ರೇಟ್ ಅಂದೇ ಪನ್ನೋಡು ಅದೇ ಅಂಡ್ ಆ ಮಾತೆರೆಗ್ಲ ಅಂಚೆ ಆಪುಜತೆ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪು ಮಾತೆರೆಲ್ಲ ಪರಿಸ್ಥಿತಿ ಒಂಜೆ ಲೆಕ್ಕ ಉಪ್ಪುಜತೆ ಅದೇ ಕೆಲವರು 1 ಗಂಟೆ ಮುಟ್ಟ ಉಪ್ಪೇರು ಬೊಕ್ಕ ಲೆಫ್ಟ್ ಆದ ಪೋಪೇರು ಕೆಲವರು ಶ್ಲೋಕ ಪನ್ನೆಟ ಉಪ್ಪೇರು ಅದೇ ಬೊಕ್ಕ ಪೋಪೇರು ಅದೇ ಕೆಲವರು 6 ಗಂಟೆ ಒಂಜಿ 8 ಗಂಟೆ ಅನಾಗ ಲೆಫ್ಟ್ ಆಪುನಕ್ಲ ಉಪ್ಪೇರು ಅದೇ ಅಂಚದ ಅಕ್ಲ ಪರಿಸ್ಥಿತಿ ಸಂದರ್ಭಗ ಅನುಸಾರವಾದಲ್ಲ ಅದೇ ಅಕ್ಲ ಮನ್ಪೊಡು ಪಂಡ ಅಕ್ಲು ಉಂಡತೆ ಅಕ್ಲ ಭೌತಿಕ ಜೀವನಲ್ಲ ಬ್ಯಾಲೆನ್ಸ್ ಮನ್ಪೊಡು ಆಧ್ಯಾತ್ಮಿಕ ಜೀವನಲ್ಲ ಬ್ಯಾಲೆನ್ಸ್ ಮನ್ಪೊಡು ಅದೇ ರಡ್ಡೆಲ್ಲ ಮನ್ಪೇರು ಬೊಕ್ಕ ದೇವರು ನಮಕ್ ಪೂರ ವ್ಯವಸ್ಥೆ ಮನ್ಪೇರು ಅಂಡ್ ಫಸ್ಟ್ ನಮ್ಮ ಡಿಸ್ಟರ್ಬ್ ಆಯ್ರವಲ್ಲಿ ನಾನು ಐಕೋಸ್ಕರ ಬಂದ್ವೆ ಹೆಚ್ಚಿನಾಗ್ಲಿ ಈ ವಿಷಯಡ್
ವಿಚಲಿತ ಆಪೆರವೆ ನಮ್ಮ ನೆಕ್ಕ ಅನುಸಾರ ಅದ ಒಂಜಿ ಲೆವೆಲ್ ನಮ್ಮ ಮನ್ಪೊಡೆ ಏ ತಾಪುಣು ಅಂತ ಪನ್ಪೆರು ಸ್ವಧರ್ಮ ಚರಣಂ ಶಕ್ತಿಯ ಅದೇ ನಮ್ಮ ಶಕ್ತಿಗೆ ಅನುಸಾರವಾದ ನಮ್ಮ ಮನ್ಪೊಡಿಗೆ ಅಂಚನೆ ಆ ಬೊರ್ಚನ ಕೆಲಸ ಹಿಡ್ದು ಟೈಮ್ ವೇಸ್ಟ್ ಮನ್ಪುಣತೆ ಕೆಲವು ಅಲ್ಪ ಮುಲ್ಪ ಅದೇ ಐಡ್ದು ನಮ್ಮ ಸಂಪೂರ್ಣವಾದ ನಮ್ಮ ಪಿರ ಬತ್ತು ಬಿಡೋಡಿಗೆ ಅವೇ ಬಾರಿ ಪೊರ್ಲುದ ವಿಷಯ ಏರ್ ಪನ್ನೊಂದು ಲೇರು ಕಪಿಲ ಭಗವಂತ ಪನ್ವಂತುಲ ಎನ್ನ ಪಾತ್ರ ಆಗ್ತದೆ ಎನ್ನ ಪೂರ ಕೆಲಸ ಎಂಚಿನ ದೇವರ ಎಂಚಿನ ಪಂತರ ఆయన ಕಾಪಿ ಪೇಸ್ಟ್ ಮನ್ಪಣತೆ ಭಗವದ್ಗೀತ ಎಂಚಿನ ಪಂತೆರು ಭಾಗವತ ಎಂಚಿನ ಪುರಾಣ ಎಂಚಿನ ಪಂತೆರು ಉಪನಿಷತ್ತದೆ ಅವು ಅಣ್ಣ ನಿಕ್ಲೆ ಪ್ರಯೋಜನ ಕೊರ್ಪುಂಡು ಅದೇ ಎನ್ನ ಪಾತ್ರ ಪಂಡ ದಾಲ ಫಲ ಕೊರಂದವು ಅವೇ ಅಂಚದ ಅನುಭವಡ್ ಪಂಡ ಕೊರ್ಪುಂಡಿಗೆ ಏನು ವಿದುರ ಒಂಜಿ ಜಾಗೆಡ್ ಪನ್ಪೇರು ಪಂಡ ಏರು ಅಕ್ಲ ಎಕ್ಸ್ಪೀರಿಯನ್ಸ್ಡ್ ಅಕ್ಲ ಅನುಭವಡ್ ಪನ್ಪೇರು ಐನು ಏರಾನ್ಲ ಕೇಂಡ ಅವು ಅಕ್ಲೆಗ್ ಫಲ ಕೊರ್ಪುಣಿಗೆ ನಾವೇ ಬೊಕ ವಿದ್ಯೆಲ ಫಲ ಕೊರ್ಪುನ ಪನ್ಪೇರು ವಿನಯ ಇತ್ತಿನ ಮಾತ್ರಗೆ ವಿದ್ಯೆ ಇಜ್ಜಿನ ಫಲ ಕೊರ್ಪುಜಿ ವಿದ್ಯೆ ಆ ವ್ಯಕ್ತಿಗೆ ಒಂದು ಆಪನೆ ಪಂಡ ವಿನಯ ಇಪ್ಪನ ಮಾತ್ರ ವಿನಯ ಇಜ್ಜನ ಎಂಚಿನ ಮನ್ಪಾಡು ದಾಲ ಫಲ ಬರ್ಪುಜಿ ಅವೇ ಅಂಚದ ಬೊಕ ನಮಕ್ ದೇವರ ಏತ್ ಕೊರ್ತರಿಗೆ ಐಟ್ ನಮ್ಮ ಖುಷಿ ಆದುಪ್ಪೊಡಿಗೆ ದೈವ ಲಬ್ಧೇನ ಸಂತೋಷ ಆತ್ಮವಿಚ್ಚರಣಾರ್ಚನ ಅಂಚದ ಅಂಚಿನ ಸಂಪ್ರದಾಯದ ಗುರುಕ್ಲೇನು ಆಶ್ರಯಗೆತ್ತು ನೋಡಿ ಅದೇ ಅಪಗ ಅಕ್ಲ ನಮಕ್ ದಾದ ಮನ್ಪೇರು ಮಾರ್ಗದರ್ಶನ ಮನ್ಪೇರು ಜೀವನ ನಮ್ಮ ಎಂಚ ಬ್ಯಾಲೆನ್ಸ್ ಮನ್ಪೊಡತೆ ನಮ್ಮ ಉಂಜನೆ ಮನ್ಪೇರ ಆಪುಜತೆ ಅದೇ ನಮಕ್ ಭೌತಿಕ ಜೀವನ ಎಲ್ಲ ತೋಡು ಅದೇ ಆಧ್ಯಾತ್ಮಿಕ ಜೀವನ ಅಡ್ಡೆಲ್ಲ ಬ್ಯಾಲೆನ್ಸ್ ಮನ್ಪೊಡು ಅಪಗ ನಮಗೆ ಜೀವನ ಎಡ್ಡೆಡ್ ಪೋಪು ಅದೇ ಈ ಟೈಮ್ ಒಂಜಿ ಟೈಮ್ ಅಂತದದೆ ಕೇನುನೆ ಕೊಂಜಿ ಟೈಮು ಜಪ ಮನ್ಪುನೆ ಕೊಂಜಿ ಟೈಮು ಜೆಪ್ಪುನೆ ಕೊಂಜಿ ಟೈಮು ಅದೇ ಆಹಾರಗೊಂಜಿ ಟೈಮು ಕೆಲಸಗೊಂಜಿ ಟೈಮು ಮತ್ತೆ ಪೊರ್ಲುಡು ಪೋಲಿ ದಾಲೇಜ್ ನಮ್ಮ ಡಿಸ್ಟರ್ಬ್ ಆಪುಜ ತುಳು ಇಂಚೆ ರೆಗ್ಯುಲೇಟ್ ಮನ್ಪೇರು ಅಕ್ಲೆಗ್ ಭೌತಿಕ ದುಃಖನೇ ಇಜ್ಜಿಂದ ಪನ್ಪೇರು ದೇವರು ಭೌತಿಕ ದುಃಖನೇ ಇಜ್ಜಿ ಪನ್ಪೇರು ತುಲೆ ಓಲ್ ಬರ್ಪುಂಡು ನೆನಪುಂಡೇರೆಗಲ್ನ ಇದನ್ನೇ ರೆಗ್ಯುಲೇಟ್ ಮನ್ಪೇರು ಅನ್ ಮಾತಾಡ್ಲಕ್ಕೆ ಎನ್ನು ತೂಕ ಏರ್ ಪನ್ಪೇರು ಭಗವದ್ಗೀತಡಿ ಈ ಶ್ಲೋಕ ಬರ್ಪುಂಡು ಏರಿಗೆ ಮಾತ ನೆನಪುಂಡು ವಾದ್ಯಾಡ್ ಪನ್ಪೇರು ಪಂಡ ಏರ್ ಪೂರಲ್ನ ರೆಗ್ಯುಲೇಟ್ ಮನ್ಪೇರು ಆಜಿನ ಅಧ್ಯಾಯ ಅದೇ ಆಶಾ ಮಾತಾಜ್ ಪಂಡೇರು ಆಜಿನ ಅಧ್ಯಾಯ 17ನೇ ಶ್ಲೋಕಡ್ ಪನ್ಪೇರು ಭಗವಂತವೇ ಯುಕ್ತ ಆಹಾರ ವಿಹಾರಸ್ಯ ಯುಕ್ತ ಚೇಷ್ಟಸ್ಯ ಕರ್ಮಸು ಯುಕ್ತ ಸ್ವಪ್ನಾವಬೋಧಸ್ಯ ಯೋಗೋ ಭವತಿ ದುಃಖಃ ತುಲೆ ಆಹಾರ ತಿನ್ಪುನೆ ಕೊಂಚ ಟೈಮ್ ಅನ್ಪೇರು ಅದೇ ಜೆಪ್ಪುನೆ ಕೊಂಚ ಟೈಮ್ ಅನ್ಪೇರು ವಿಹಾರ ಅದೇ ರೆಸ್ಟು ಅವು ಮತ್ತ ಅಂಚದು ಬೊಕ್ಕ ಜೋಕ್ಲಾಂಡ್ ಹಾಕ್ಲೆ ಗುಬ್ಬೇರೆ ಐಕ್ ಮತ್ತ ನಮ್ಮ ಕೊರೋಡು ಬೊಕ್ಕ ಕೆಲಸದ ಅದೇ ಕೆಲಸ ಮನ್ಪುನೆಕ್ಲೆ ಒಂಜಿ ಟೈಮ್ ದಿಯೋಡು ಅದೇ ಇದೇನು ಅಭ್ಯಾಸಲೆಡ್ ಮಿತ ಆದಿಪ್ಪುನಕ್ಲೆ ಪಂಡ ಇದೇನು ಪೂರ ರೆಗ್ಯುಲೇಟ್ ಏರ್ ಮನ್ಪೇರು ಪಂಡ ಅವಳು ಒಂಜಿ ಯೋಗ ಆಪುನ್ ಪನ್ಪೇರು ಅದೇ ಪೂರ ಐಕ್ಲು ಬ್ಯಾಲೆನ್ಸ್ ಮನ್ಪೇರು ಅಂಚದ ಕ್ಲಾಸ್ಗೆ ಏನ್ನೆಕ್ಲೆ ಒಂಜಿ ಟೈಮ್ ಕೊರೋಡತೆ ಕ್ಲಾಸ್ಲಾಕ್ ಏನು ನೋಡಮ್ಮ ಅದೇ ಈಜಿನ್ ಡಿಸ್ಟರ್ಬ್ ಆಪ ಅದೇ ಕೇನೂನ ಮಸ್ತ್ ಇಂಪಾರ್ಟೆಂಟ್ ಶಾಸ್ತ್ರ ಬಾರಿ ಒತ್ತು ಕೊಡ್ದು ಪನ್ಪುಂಡು ಶೃಣು ಭಗವದ್ಗೀತೆಡ್ಲ ಬರ್ಪುಂಡು ಶೃಣು ಒಂದು ಭಾಗವತ ಮಾಡು ಶ್ರವಣಂ ಗಡಿ ಬರ್ಪುಂಡು ಅವೇ ಅಂಚದ ಅಭ್ಯಾಸ ಪೂರ ಹೈಕ ದುಃಖಲೇನ ಕಡಿಮೆ ಮನ್ಪುಂಡು ಭೌತಿಕ ದುಃಖ ಉಂಡತಿ ಈಜಿನ ಬಾರಿ ನಮ್ಮ ಲೈಫ್ ಭಾರಿ ಪ್ರೆಷರ್ ಟೆನ್ಷನ್ ಎಂಜೈಟಿ ಡಿಪ್ರೆಷನ್ ಔದಾಯ ಇಂಚ ಅಂದುದಾಯ ಇಂಚ ಅಂದೆ ಉಪ್ಪ ಅವೇ ಅವೇನು ಪೂರಂದು ದಾದ ಮನ್ಪುಣಿಗೆ ಕಮ್ಮಿ ಮನ್ಪುಣಿಗೆ ಅದೇ ಮಂತನಕ್ಲೆ ಗೊತ್ತು ಅವೇ ಅಂಚದ ಅಕ್ಲೆಗೆ ಅನುಭವ ಆತನ ಈ ವಿಷಯ ಅವೇ ಅಂಚದ ನಮ್ಮ ಜನ್ಮನ ಸಾರ್ಥಕ ಮನ್ಪಡು ಬೊಕ್ಕ ಬಾಕಿದ ಅಕ್ಲೆಗೋಸ್ಕರ ನಮ್ಮ ಅಕ್ಲೆಗೆ ತಿರಿಪಾರೆ ನಮ್ಮ ಪ್ರಯತ್ನ ಮನ್ಪಡು ತುಲೆ ನಮ್ಮ ಬೇತೇರ್ನೆಲ್ಲ ಜನ್ಮನ ಸಾರ್ಥಕ ಮನ್ಪರೆ ಅಪ್ಪುಸಿ ನಮ್ಮ ಪಂಡದ ಕೊರೋಲಿ ತುಲೆ ಇಂಚ ಪದ್ಧತಿ ಇಂದಿತ್ತ ಸುಮಾರು ಭಕ್ತರು ಉಳ್ಳೇರು ಅಕ್ಲು ಬೇತೆ ಮಾತಾಜಿನಕ್ಲೆ ಪಂತರು ಕ್ಲಾಸಿಗೆ ಜಾಯಿನ್ ಆಲೆ ಅದೇ ತುಲೆ ಅಕ್ಲು ಪಂಡೇನ ಅಕ್ಲಿಗೆ ತೊಂಡೇರು ಅದೇ ಅಕ್ಲ ಲೈಫೇ ಚೇಂಜ್ ಆದ್ಗುಂಡು ಅದೇ ಕೊಡಲ್ಲ ಮಾತಾಜಿ ಪಂಡೇರು ಹಿಂಗೆ ಮೆಸೇಜ್ ಪಾಡ್ದಿರ್ತಾರೆ ಅದೇ ಪ್ರಭುಜಾನ್ ಲಿಂಕ್ ಕಡಪಾಯ ಅವ್ರಿಗೆ ಭಾರಿ ಖುಷಿ ಅಣ್ಣ ತುಲೆ ಅಂಚ ಪಂಡ ಹೆಚ್ಚಿನಕ್ಲೆ ಗೊತ್ತಿಜಿ ಪಾಪ ತೆರಿಯೋಡು ಕಲ್ಪೋಡು ಮಸ್ತ್ ಜನ ಉಳ್ಳೇರು ಅಂಡ್ ಹೆಚ್ಚಿನಕ್ಲೆ ಗೊತ್ತು ಜನ ಆಯ್ನಾತ್ ಜನಕ್ಲೆಗ್ ನಮ್ಮ ಪನೇರ ಟ್ರೈ ಮನ್ಪಡವೆ ಅಕ್ಲ ಅನುಕೂಲಗೋಸ್ಕರ ಅಂಜ ತುಲೆ ಮುಲ್ಪ ಪ್ರಭುಪಾದ ಪನ್ಪೇರು ಮಸ್ತ್ ವಿಷಯ ಉಂಡು ಕಲ್ಪೆರೆ ಅಂಡ್ ಏತ ಆಪುಂಡು ನಮ್ಮ ತೂಕವೆ ಚೈತನ್ಯ ಮಹಾಪ್ರಭು ಆರ್ನ ಉದಾರ ಹೃದಯನ್ ಈ ಮಸ್ತ್ ಇಂಪಾರ್ಟೆಂಟ್ ಶ್ಲೋಕಡ್ ವ್ಯಕ್ತ ಮಂದಿರು ಅಂಚದ ಆರು ಬಂಗಾಲಡ್ ಪುಟ್ಟುಂಡಲ ಬೊಕ್ಕ ಬಂಗಾಲಿಗ್
50 ಇಪ್ಪುನಾರು ವಿಶೇಷ ಕರ್ತವ್ಯ ಪಾಲನೆ ಒಂಜಿ ಇತ್ತುಂಡಲ. ಶ್ರೀ ಚೈತನ್ಯ ಮಹಾಪ್ರಭುವಾರ್ ಖಾಲಿ ಬೆಂಗಾಲಿಡ್ ಮಾತ್ರ ಉದ್ದೇಶಿತತ್ ಬೊಕ್ಕ ಪೂರಾ ಭಾರತ ವಾಸಿನಕ್ಲೆನ ಉದ್ದೇಶಿಸದು ಭಾರತ ಭೂಮಿಡ್ ಮಾನವ ನಾಗರಿಕತೆ ಅಭಿವೃದ್ಧಿ ಪಡಿಸೌಲಿ ಆ ವಿಷಯನ್ ಪನ್ಪೇರು. ಅಂಚದು ಮಾನವನ ಬದುಕು ಮುಖ್ಯವಾದ ಇಪ್ಪುನೆ ದೈವ ಸಾಕ್ಷಾತ್ಕಾರಗು ಐನು ಒಯ್ಟ್ ಪಂತೇರು ವೇದಾಂತ ಸೂತ್ರಡ್ ಪಂತೇರು. ಶ್ಲೋಕ ಉಂಡತೆ ಮುಲ್ಪ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ವೇದಾಂತ ಸೂತ್ರ ಅನ್ನು ವೇದವ್ಯಾಸರು ಅಬೆ ರಚನೆ ಮಂತನ ವೇದಾಂತ ಸೂತ್ರ ಭಾರಿ ಒಂಜೊಂಜೆ ಶ್ಲೋಕ ಉಂಡು ಐತ ಈತ ನಮ್ಮ ತೂಪುನ ಈ ಭಾಗವತ ಉಂಡತೆ ಐತ ನ್ಯಾಚುರಲ್ ಕಮೆಂಟ್ರಿ ಐತ ಭಾವಾರ್ಥ ಅಬೆ ನಮ್ಮ ಭಾಗವತ ತೂಪತೆ ಈ ವೇದಾಂತ ಸೂತ್ರ ನಮಕ್ ಅರ್ಥ ಆಪುಜಿ ಅಂಡ ಇತ್ತೆ ಇಂದೇ ಶ್ಲೋಕ್ ಟೈಪದ ವಿಷಯ ಭಾಗವತ ಮಂಡಳಿ ಬರ್ಪುಂಡು ಅಥ ಅಂದು ಜೀವಸ್ಯ ತತ್ವ ಜಿಜ್ಞಾಸ ಅಂತ ಪಂಪರೆ ಇಟ್ಟು ಅಂಜನೆ ಮೂರನೇ ಒಂಜಿ ಶಾಂಡಿಲ್ಯ ಭಕ್ತಿ ಸೂತ್ರ ಓದುದಿತ್ತೆ ಆಯ್ತಾ ಫಸ್ಟ್ ಶ್ಲೋಕ ಶಾಂಡಿಲ್ಯ ಭಕ್ತಿ ಸೂತ್ರ ಉಂಡಿತ್ತೆ ನಾರದ ಭಕ್ತಿ ಸೂತ್ರ ಉಂಡತೆ ಅಂಚಿನ ಶಾಂಡಿಲ್ಯ ಭಕ್ತಿ ಸೂತ್ರ ಉಂಡು ಐಟಾರ್ ಫಸ್ಟ್ ಪನ್ಪುನ ಎಂಚಿನ ಗೊತ್ತುಂಡೆ ಅಥಾತೋ ಭಕ್ತಿ ಜಿಜ್ಞಾಸ ಅಂತ ಅಥಾತೋ ಭಕ್ತಿ ಜಿಜ್ಞಾಸ ತುಲೆ ಶಾಸ್ತ್ರ ಎಂಚ ಪನ್ಪುನ ಕಿಂಚ ವಿಷಯ ತೆರಿಪಾದ ಕೊರ್ ಮನುಷ್ಯ ಅದು ಇತ್ತ ಮನುಷ್ಯ ಜನ್ಮ ನಮ್ಮ ಭಕ್ತಿದ ಜಿಜ್ಞಾಸೆ ಮನ್ಪುಡಿಗ ಭಕ್ತಿದ ಬಗ್ಗೆ ಭಕ್ತಿ ಬಂಡೆ ಇಂಚಿನ ತೆರಿಯೋನೆರೆ ಶಾಂಡಿಲ್ಯ ಅರ್ಪನ್ ಪೇರ್ ಭಕ್ತಿ ಸೂತ್ರ ತುಲೆ ಗ್ರಂಥ ಏತೊಂಡು ಗೊತ್ತುಂಡೆ ನಮಕವ ಆಪನ ಪೋಪನ ಕಲ್ತದು ಜೀವನ ಪರ್ಯಂತಲ್ಲ ಕಲ್ಪರ ನಾಂಡ ನಮ್ಮ ಇಟ್ಟದಲ್ಲ ಟೈಮ್ ವೇಸ್ಟ್ ಮನ್ಪೊಡು ಇಜ್ಜಿ ನಮ್ಮ ಸಾರನ ಗ್ರಹಣ ಮನ್ಪೊಡಿತು ಗೊತ್ತಾರೆಗೋಸ್ಕರ ಪನ್ಪನೆ ಅದೇ ಅಧ್ಯಯನ ಮಂತನೆ ಇಟ್ಟು ಎಂ ಪನ್ಪನೆ ಐಕೋಸ್ಕರ ಪಣ ಆತು ವಿಷಯ ಪೂರ ತೆರಿಯೋ ದೇವರನ್ನು ಸಂಪೂರ್ಣವಾದ ಪಂಡ ವೇದರ್ದೆಲ್ಲ ತೆರಿಯೋನೇರ ಸಾಧ್ಯ ಇಜ್ಜಿ ಪೂರ್ತಿ ಆತು ನಮ್ಮ ಯೋಗ್ಯತೆಗೆ ತಕ್ಕನೆ ನಮ್ಮ ತೆರಿಯೋನೇರ ಆಪನ ಆತು ತೆರಿಯೋನು ನಮ್ಮ ತೆರಿಯನೇ ನಮ್ಮ ಜೀವನ ಸಾರ್ಥಕ ನಂಚದ್ ವೇದಾಂತ ಸೂತ್ರಡ್ ಪಂತರ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಅದೇ ಇತ್ತೆ ಅಥಾತೋ ಪಂಡ ಇತ್ತೆ ಮನುಷ್ಯ ಜನ್ಮಾಡು ಭಾರತ ವರ್ಷಡ್ ಜನ್ಮ ತಾಲ್ನ ಏರೆಗಾಂಡಲ ವೇದೀಯ ನಾಗರಿಕತೆದ ಶಿಕ್ಷಣನ ಬೊಕ್ಕ ಮಾರ್ಗದರ್ಶನ ಪಡೆಯುವ ವಿಶೇಷ ಅರ್ಹತೆ ಉಂಡು ಅದೇ ಶಾಸ್ತ್ರ ಕಲ್ಪಲ್ ನಮಗೆ ದೇವರನ ವಿಷಯ ಕಲ್ಪಲಿ ಭಗವದ್ಗೀತೆ ಭಾಗವತಂ ಕಲ್ಪಲ್ ರೆಡ್ ಗ್ರಂಥ ನಮ್ಮ ಜನ್ಮ ಸಾರ್ಥಕ ಆಪುಣು ಅಂಚಿನಕ್ಲು ಸ್ವಯಂ ಚಲನಾಶಕ್ತಿದ ಆಧ್ಯಾತ್ಮಿಕ ಬದುಕದ ಮೂಲ ತತ್ವನು ಪಡೆಯೊಂದು ಬಿಡ್ಪೇರು ಆಗ್ಲೇ ಪೂರ ವಿಷಯ ಗೊತ್ತಾಪುಂಡು ಪಂಡತುಲೆ ಕುಡಂಜಿ ತೆನೆಕ್ ವಿಷಯ ಅದು ಪನ್ಪುಂಡ ನಮ್ಮ ನಿಜವಾದ ಮುಕ್ತಿ ಅದೇ ಏತ್ ಪೊರ್ಲು ಪನ್ಪಿರ್ತುಲೆ ಭಾಗವತಂಡು ಒಂಜಿ ಅಧ್ಯಾಯ ಉಂಡು ಎರಡನೇ ಸ್ಕಂದ ಇತ್ತು ಓದುವರ ಮಾತೆಲ್ಲದು ಆದರ್ಶ ತಾನ್ಯವೇ ಈ ಅಧ್ಯಾಯದ ಪುದರು ಭಾಗವತ ಸಕಲ ಪ್ರಶ್ನೆಗಳ ಉತ್ತರ ಅಂತ ಭಾಗವತದ ಪೂರ ಪ್ರಶ್ನೆಗಳ ಉತ್ತರ ಉಂಡು ಅಂಜ ಮುಲ್ಪ 10 ವಿಷಯ ಪನ್ಪೇರು ಹತ್ರ ಸರ್ಗ 10 ವಿಷಯದ ಬಗ್ಗೆ ಚರ್ಚೆ ಉಂಡು ಭಾಗವತಂಡು ಅವೇ ಬ್ರಹ್ಮಾಂಡದ ಸೃಷ್ಟಿ ಉಪಸೃಷ್ಟಿ ಗ್ರಹ ವ್ಯೂಹ ಭಗವಂತನ ರಕ್ಷಣೆ ಸೃಷ್ಟಿಕಾರಕ ಪ್ರೇರಣೆ ಮನ್ವಂತರ ಭಗವತ್ ವಿಜ್ಞಾನ ಭಗವದ್ಧಾಮ ಪಿರತಿರ್ಗುಣ ಬೊಕ್ಕ ಪರಮಪದ ಬೊಕ್ಕ ಸಾರ ಸರ್ವಸ್ವ ಇಂಚ ಅಂಚ ನೆಟ್ ಬಾರಿ ಪೊರ್ಲುದ ವಿಷಯನ ಒಂಜಿ ಪನ್ಪೇರು ಪಂಡ ನಿಜವಾಯಿನ ಮುಕ್ತಿ ಪಂಡ ಇಂಚಿನ ಅವೇ ನಿಜವಾಯಿನ ಮುಕ್ತಿ ಪ್ರಭುಪಾದ ಆಪಲ ಈ ಶ್ಲೋಕ ಪನ್ಪೇರು ಅರ್ನ ಲೆಕ್ಚರ್ಡ್ ಅವೇ ಬಾರಿ ಪೊರ್ಲುದ ವಿಷಯ ಜನೆಟ್ ಪನ್ನೆರ್ ಮಸ್ತ್ ಉಂಡು ನಮ್ಮ ಆತ್ ಟೈಮ್ ಇಜ್ಜಿನಿ ಏತಾಪುಂಡು ಆತ್ ನಮ್ಮ ವಿಷಯ ತೆರಿಯುಂಡು ಐಟ್ ಒಂಜಿ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗವೇನಿ ಭಾಗವತ ಮೊದಲ ಈ ಶ್ಲೋಕ ಒಂದು ಪ್ರಭುಪಾದ ಆಪಲ್ ಎರಡನೇ ಲೈನ್ ಪ್ರಭುಪಾದ ಹೆಚ್ಚಿನ ಜಾಗಡ್ ಪನ್ಪೇರ್ ಲೆಕ್ಚರ್ಡ್ ದಾದ ಪನ್ಪೇರ್ ಮುಕ್ತಿ ಹಿತ್ವ ಅನ್ಯಥಾ ರೂಪ ಸ್ವರೂಪೇನ ವ್ಯವಸ್ಥಿತಿ ನಿಜವಾಯಿನ ಮುಕ್ತಿ ಇಂಚಿನ ಪಂಡ ನಮ್ಮ ಸ್ವರೂಪ ನಮ್ಮ ಅರ್ಥ ಮಂತೊನ್ನಗೆ ಅಂಚತ್ತುಲೆ ಈ ಶ್ಲೋಕ ಮೂಜಿ ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೆ ನಾವು ಸ್ವಾತಂತ್ರ್ಯ ತಿಕ್ಕಂಡೇಂದು ಇದೇನು ಅರ್ಥ ಮಂತೊಂಡ ಅದೇ ನಮ್ಮ ಸ್ವರೂಪನ ಅರ್ಥ ಮಂತೊಂಡ ನಮ್ಮ ಮುಕ್ತಾಯ
ಲಿಬರೇಷನ್ ಮುಕ್ತಿ ತಿಕ್ಕ ನಮಕ್ ಇಂಡಿಪೆಂಡೆನ್ಸ್ ಆಯ ಅದೇ ನಿಜವಾದ ಮುಕ್ತಿಯವು ಆ ಜನಕ್ಲೆ ಗೊತ್ತಿಜ್ಜಿ ನೀವು ಜೈಲು ಅದೇ ಜೈಲ್ದವಲ್ಲ ದಾದವಂತೊಂದುಲ್ಲೇರು ಅದೇ ಜೈಲ್ದಲ್ಲ ದಾದ ಸೆಲೆಬ್ರೇಟ್ ಮನ್ಪೇರು ಅದೇ ಆತು ಜಪಂಡ ಜನಕ್ಲೆ ಗೊತ್ತಿತ್ತುಲೆ 99.9% ತುಲೆ ಚೈತನ್ಯ ಮಹಾಪ್ರಭು ಒಂದು ಪ್ರಭುಪದ ಭಾವಾರ್ಥರ್ ಪನ್ಪೇರು ತುಲೆ 99.9% ಭಾರತೀಯರು ಗ್ರಾಮೀಣ ರೈತರು ಬೊಕ್ಕ ವಿದ್ಯಾವಂತರ ಆವಂದನ ಬಾಕಿದಕ್ಲು ಇಜಿಂದ ಆಧುನಿಕರ ಆವಂದನಕ್ಲ ಆತ್ಮನ ಪುನರ್ಜನ್ಮ ನಂಬೇರು ಭೂತ ಭವಿಷ್ಯ ಜನ್ಮಲೆ ನಂಬೇರು ದೇವರ ನಂಬೇರು ಸಹಜವಾದ ದೇವೋತ್ತಮ ಪರಮಪುರುಷ ಇಜಿಂದ ಅವ್ರನ್ನ ಪ್ರತಿನಿಧಿನ ಆರಾಧಿಸರ ಇಚ್ಛೆ ಮನ್ಪೇರು ಇಂದು ಪೂರ ಭಾರತದ ಪುಟ್ಟದ ಬೆಲೆನ ವ್ಯಕ್ತಿಯವರೇನ ಸಹಜ ವಂಶಾನುಕ್ರಮವಾದ ಬತ್ತನ ವಿಷಯ ಏನ್ ಪನ್ಪೇರು ಭಾರತೇತು ಶ್ರೇಷ್ಠ ಅದೇ ಅಂಚಿನ ಭಾರತ ನಮ್ಮ ಪುಟ್ಟದ ಅಂಚದು ಐತ ಮಹತ್ವ ಇಂಚಿನ ತೆರಿದ ನಮ್ಮ ಜೀವನ ನಮ್ಮ ಸಾರ್ಥಕ ಬಂದ್ಪಡವೆ ಅಂಚದು ಈ ಶ್ಲೋಕ ನಮ್ಮ ಪನ್ಕ ಇಂದುಲ ನಮಕ್ ಇಂಡಿಪೆಂಡೆನ್ಸ್ ಅದೇ ನಿಜವಾಯಿನ ಇಂಡಿಪೆಂಡೆನ್ಸ್ ಮುಕ್ತಿ ಬಿಡುಗಡೆ ಅದೇ ಬಂಧನದ ಬಿಡುಗಡೆ ಅವು ವಿಷಯ ತೆರಿಪವಣವೆ ಏನಕ್ಕೋಸ್ಕರ ಈ ಶ್ಲೋಕ ಸೆಲೆಕ್ಟ್ ಮಾಡ್ತಾನೆ ಒಂಜಿ ಚೈತನ್ಯ ಚರಿತಾಮೃತ ಒಂಜಿ ಭಾಗವತಂ ರಡ್ಲ ನಮಗೆ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ರಿಸೈಟ್ ಮನ್ಪುಗ ನಿರೋಧ ಅಸ್ಯ ಅನುಶಯನಂ ಆತ್ಮನಾ ಸಹ ಶಕ್ತಿಭಿ ಮುಕ್ತಿ ಹಿತ್ವಾ ಅನ್ಯಥಾ ರೂಪಂ ಸ್ವರೂಪೇನ ವ್ಯವಸ್ಥಿತಿ ಅವೇ ಮಾತೆಲ್ಲ ಶ್ರದ್ಧೆಡ್ ಕೇಳನೆ ಶ್ರದ್ಧೆಡ್ ಫಲ್ನೆ ಭಾಗವತ ಕೇಳನೆ ಅವನ ದೇವರ ಮಸ್ತ್ ಖುಷಿ ಆಪೇರಿಗೆ ಅವೇ ಆತ್ತು ಮಹಿಮೆ ಹಿಡಿದು ಕೂಡ ಭಾಗವತ ಗ್ರಂಥ ನಿರೋಧ ಅಸ್ಯ ಅನುಶಯನಂ ಆತ್ಮನಾ ಸಹ ಶಕ್ತಿಭಿ ಮುಕ್ತಿ ಹಿತ್ವಾ ಅನ್ಯಥಾ ರೂಪಂ ಸ್ವರೂಪೇನ ವ್ಯವಸ್ಥಿತಿ ನಾನು ಹೊರ ಪನ್ಪವೆ ಮುಖನ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಪಣ್ಣ ಮಾತೆಲ್ಲ ಪನ್ನೋಡವೆ ಶ್ಲೋಕ ನಿರೋಧ ಅಸ್ಯ ಅನುಶಯನಂ ಆತ್ಮನಾ ಸಹ ಶಕ್ತಿಭಿ ಮುಕ್ತಿ ಹಿತ್ವಾ ಅನ್ಯಥಾ ರೂಪಂ ಸ್ವರೂಪೇನ ವ್ಯವಸ್ಥಿತಿ ಮಾತೆಲ್ಲ ಶ್ಲೋಕ ಪಲ್ನೆವೆ ಹರೇ ಕೃಷ್ಣ ಕೃಷ್ಣವೇ ವೆರಿ ಗುಡ್ ಅದೇ ಮಾತೆಲ್ಲ ಪಂಡರು ಅಂಚದು ಒಂಜಿ ಶ್ಲೋಕಲ ನಮ್ಮ ಪಾಪ ನಾಶ ಮನ್ಪು ನಮ್ಮನ್ನು ಶುದ್ಧ ಮನ್ಪುನು ಭಾಗವತ ಮಂಚಿನ ಗ್ರಂಥ ಪರಮಹಂಸ ಸಂಹಿತವು ಅವೇ ಅಂಚ ನಮ್ಮನ್ನು ಏತು ಪ್ಯೂರ್ ಮನ್ಪುನು ಏತು ಶ್ರದ್ಧಾ ಭಕ್ತಿ ಇಡ್ಕೇನು ಆತಿ ಎಡ್ಡೆವು ಅಂಚದು ಮುಲ್ಪ ಬಾರಿ ಪೊರ್ಲುಟ್ ಪನ್ಪೆರಿ ಈ ಶ್ಲೋಕಡ್ ನಿರೋಧ ಅಸ್ಯ ಅನುಶಯನಂ ಆತ್ಮನಾ ಸಹ ಶಕ್ತಿಭಿ ಮುಕ್ತಿ ಹಿತ್ವಾ ಅನ್ಯಥಾ ರೂಪಂ ಸ್ವರೂಪೇನ ವ್ಯವಸ್ಥಿತಿ ನಿರೋಧ ವಿಶ್ವಾಭಿವ್ಯಕ್ತಿದ ಮುಕ್ತಾಯ ಅಸ್ಯ ಆರ್ನ ಅನುಶಯನಂ ಪಣ ಮಹಾವಿಷ್ಣುನ ಪುರುಷಾವತಾರಡ್ ಯೋಗ ನಿದ್ರೆಡ್ ಜೆತ್ತುಪ್ಪುನ ಆತ್ಮನ ಜೀವಿಲೆನ ಸಹ ಒಟ್ಟಿಗೆ ಶಕ್ತಿದೊಟ್ಟಿಗೆ ಮುಕ್ತಿ ಹಿತ್ವ ತ್ಯಜಿಸದು
ಅನ್ಯಥ ಬೇತೆತ ರೂಪಂ ರೂಪನು ಸ್ವರೂಪೇನ ಸ್ವರೂಪರ್ದು ವ್ಯವಸ್ಥಿತಿ ಶಾಶ್ವತವಾಯಿನ ಸ್ಥಿತಿ ತುಲೆ ನಮ್ಮ ಮಾತೆಲ್ಲ ಬದ್ಧ ಅದೇ ಬದ್ಧಾತ್ಮ ಅದೇ ಬದ್ಧ ನೀರು ಬಿಡುಗಡೆ ಮನ್ಪೇರು ಭಗವಂತ ಅದೇ ಗಜೇಂದ್ರಲ ಪನ್ಪೇರು ಅರ್ನ ಸ್ತುತಿಟ್ಟು ಮಾತೃ ಪ್ರಪನ್ನ ಪಶುಪಾತ ವಿಮೋಕ್ಷನಾಯ ಮುಕ್ತಾಯ ಭೂರಿ ಕರುಣಾಯ ನಮೋಲಯಾಯ ಭಗವಂತ ಆ ನೀರಿಗೆ ಶರಣ್ ಬರೋಂದುಲ್ಲೆ ಯಾನ ಬದ್ಧ ಈರು ಮುಕ್ತ ಈರೇ ನಾನು ಬಿಡುಗಡೆ ಮನ್ಪರು ಅದೇ ದೇವರೇ ನಮ್ಮನ್ನು ಬಿಡುಗಡೆ ಮನ್ಪಡು ಅಂಚದ ಮುಲ್ಪ ಪನ್ಪೇರು ಐಕ್ ದೇವರು ನಮಗೆ ತರಿಕ ಪಣದು ಕೊರ್ಪೇರು ಅವೇ ಐನ್ ನಮ್ಮ ತೆರಿಯೋ ನೋಡು ಮುಲ್ಪ ಈ ಶ್ಲೋಕದ ಪನ್ಪೇರು ಪಂಡ ತನ್ನ ಬದ್ಧ ಜೀವನದ ಪ್ರವೃತ್ತಿದೊಟ್ಟಿಗೆ ಜೀವಿ ಯೋಗ ನಿದ್ರೆಡು ಜೆತ್ತುದಿಪ್ಪುನ ಮಹಾವಿಷ್ಣುನೊಟ್ಟಿಗೆ ಲೀನ ಆಪುನೇನು ವಿಶ್ವ ಅಭಿವ್ಯಕ್ತಿದ ವಿಸರ್ಜನೆ ಪಂಡದು ಲೆಪ್ಪೆರಾತುಂಡು ಪ್ರಳಯ ಅವೇ ಭಾಗವತಂ ಪನ್ಪುಂಡು 4 ಟೈಪುದ ಪ್ರಳಯ ಉಂಡು ನುಂಜಿ ಅಧ್ಯಯನ ಉಂಡು 16ನೇ ಸ್ಕಂದದ 4ನೇ ಅಧ್ಯಾಯ ಅವೇ 4 ಟೈಪುದ ಪ್ರಳಯ ಪನ್ಪೇರು ಅಂಚದು ವೇದ ಉಂಡು ಅಂಚದ ತುಲೆ ಮಹಾವಿಷ್ಣುಗು ಯಾಪ ಸೃಷ್ಟಿ ಮನ್ಪೋಡು ಆಪುಣಿಗೆ ಆರು ಸೃಷ್ಟಿ ಮನ್ಪೇರಿಗೆ ಪಂಡ ಸೃಷ್ಟಿ ಆಪನೆ ಆರ್ನ ಇಚ್ಛೆ ಪಂಡ ನಮ್ಮ ದಾದಾಪ ಇತ್ತೆ ಭಗವಂತ ಸೃಷ್ಟಿ ಮಂತಂಡ ನಮ್ಮ ಆರ್ನ ಬಾಡಿ ದೊಲೆ ಪೋಪ ಅಂಚದ ಮುಲ್ಪ ಮಹಾವಿಷ್ಣುನೊಟ್ಟಿಗೆ ಲೀನ ಆಪನೆ ಪಂಡ ದೇವೇಡ ಒಂಜಿ ಆಪನೆ ಇತ್ತು ದೇವರ್ನ ಬಂಜಿ ದೊಲೆ ಪೋಪ ನಮ್ಮ ಅವೇ ಅವ ಇಂಚಂಪುರ ಭಾಗವತ ಪನ್ಪುನ್ ಬಾರಿ ಡೀಟೇಲ್ ಆದ ಈ ವಿಷಯನ ಬದಲಾವಣೆಗೆ ಗುರಿ ಆಯ್ನ ಸ್ಥೂಲ ಬೊಕ್ಕ ಸೂಕ್ಷ್ಮ ಭೌತಿಕ ದೇಹಲೇನು ತ್ಯಜಿಸೈನೇರ್ದು ಬೊಕ್ಕ ಜೀವಿ ಶಾಶ್ವತವಾದಿ ಪುನಃ ರೂಪನೆ ಮೋಕ್ಷವಾದುಂಡು ಅದೇ ಬದಲಾವಣೆಗೂ ಗುರಿ ಆಯ್ನ ಅದೇ ನಮ್ಮ ಶರೀರ ಬದಲಾವಣೆ ಅದೇ ಕೌಮಾರ ಯೌವನಂ ಜರ ಬದಲಾವಣೆ ಆಪುಣತೆ ದುಮ್ಮಿತ್ಲೆಕ ನಮ್ಮ ವರ್ಷ ನಮ್ಮ ಶರೀರ ಚೇಂಜ್ ಆವನೆ ಪುಣಂಚದ ಐನ್ ಅವೇ ಸ್ಥೂಲ ಸೂಕ್ಷ್ಮ ಭೌತಿಕ ದೇಹಲೇನು ತೇಜಿಸೈನೇರ್ದು ಬೊಕ್ಕ ನಮಗೆ ಬುಡ್ನೇರ್ದು ಬೊಕ್ಕ ಅಂಚದ ನಮ್ಮ ಬುಡೋಡು ಅದೇ ಪಂಡ ನಮ್ಮ ಲಿಂಗ ದೇಹನು ಉಂಡಿಗೆ ಅವು ಭಂಗ ಆವಡು ಅಂತ ಪನ್ಪೇರು ದಾಸೇರು ಸಂಗವಾಗಲಿ ಸಾಧು ಸಂಗವಾಗಲಿ ಸಂಗದಿಂದ ಲಿಂಗ ದೇಹ ಭಂಗವಾಗಲು ಅವೇ ಭಜನೆ ಪನ್ಪೇರು ಸಾಧು ಸಂಘ ಅವಡು ಅಪ್ಪಗನೆ ಲಿಂಗ ದೇಹ ಭಂಗ ಅಪ್ಪನೆ ಸೂಕ್ಷ್ಮ ಶರೀರ ಅವೇ ಏತ್ತನೇಟ ಸೂಕ್ಷ್ಮ ಶರೀರ ಉಂಡ ಆತ್ತನೇಟ ನಮಗೂ ಜನ್ಮ ಉಂಟು ಈ ಮುಕ್ತಿ ಆಪುಂಡತೆ ಸೂಕ್ಷ್ಮ ಶರೀರ ನಾಶ ಆಪುಂಡು ಇದೇ ಬಲ್ದೆ ವಿದ್ಯಾಭೂಷಣ್ ಆರು ನೆಟ್ ಪನ್ಪೇರು ಅರ್ನ ವೇದಾಂತ ಸೂತ್ರದ ಕಮೆಂಟ್ರಿ ಇದು ಗೋವಿಂದ ಭಾಷ್ಯಡು ದಾದ ಪಂಡಿತೆ ದೇವರು ಇರೆನಾಂಡ ಕಿರ್ಂಡ ಅಕ್ಲಿಗೆ ಮುಕ್ತಿ ತಿಕ್ಕುಂಡತೆ ನಮ್ಮ ಕಿರ್ಂಡ ದಾಯ ತಿಕ್ಕುಜಿ ಆ ವಿಷಯನ ಆರು ಬಾರಿ ಪೊರ್ಲುಡ ಎಕ್ಸ್ಪ್ಲೈನ್ ಮನ್ಪೇರು ದಾಯ ಪಂಡ ನಮ್ಮ ಒಂಜಿ ವ್ಯಕ್ತಿನ ಕಿರ್ನ ಆಯನ ಸ್ಥೂಲ ಶರೀರ ಮಾತ್ರ ನಾಶಾವು ದೇವರು ಸಂಹಾರ ಮಂತನ ಅಂಚತ್ತಿಗೆ ಸೂಕ್ಷ್ಮ ಶರೀರನ ನಾಶ ಮನ್ಪೇರಿ ಮನಸ್ಸು ಬುದ್ಧಿ ಅಹಂಕಾರದ್ದು ಕೂಡ ಅಂಚಾದ ಆ ವ್ಯಕ್ತಿಗೆ ಮುಕ್ತಿ ತಿಕ್ಕೊಂಡು ಅವೇ ಅಂಚದ ಈ ಸೂಕ್ಷ್ಮ ಶರೀರ ಏತ್ತುನೇಟ ನಾಶ ಆಪುಜಿ ಅವ್ರು ಇತ್ತೆ ಜನ್ಮ ಜನ್ಮಾಂತರಡು ಅವೈದು ನಿತ್ಯ ನಮ್ಮ ಮನಸ್ಸು ಉಂಡತೆ ದುಂಬುದ ಜನ್ಮದನೆ ಐತ ಸಂಸ್ಕಾರ ಉಂಡು ನಮಡ ಅದೇ ಕೆಲವರಿಗೆ ಕೆಲವು ವಸ್ತು ಇಷ್ಟ ಆಪುಂಡು ಕೆಲವು ಇಷ್ಟ ಆಪುಜಿ ಅವು ದಾಯೆ ಅದೇ ನಮಗೆ ಮತ್ತೆ ಪ್ರಶ್ನೆ ಬರ್ಪುಂಡು ಪ್ರಶ್ನೆಗೆ ಪೂರ ಆನ್ಸರ್ ಶಾಸ್ತ್ರ ಕೊರ್ಪುಂಡು ದಾಯ ಪಂಡ ಈ ಮನಸ್ಸು ದುಂಬುದ ಜನ್ಮದ ಅವೇ ಅವು ಕಂಟಿನ್ಯೂ ಅವನುಂಡು ಅವು ಜನ್ಮ ಜನ್ಮಾಂತರಡು ಬತ್ತನವೇ ಅಂಚದಾಯಿ ಅವು ಶುದ್ಧ ಆಯ್ರೆ ನಮಗೆ ಟೈಮ್ ತಾಗುಂಡು ನಮ್ಮ ಭಕ್ತಿಡ್ ಬತ್ತನೇ ಆ ಪೂರ್ವ ಸಂಸ್ಕಾರ ವಾಸನಾಕ್ಷಯ ಅಂದೇ ಪನ್ಪೇರಿ ಮುಕ್ತಿಕ ಉಪನಿಷತ್ತಡು ಹನುಮಾನ್ಜಿಗೆ ರಾಮಚಂದ್ರ ಭಗವಂತ ಈ ವಿಷಯನ ಪೂರ ಪನ್ನೊಂದು ಪೋಪ್ಯಾರು ವಾಸನಾಕ್ಷಯ ಓಡು ಆಯನ ಪೂರ್ವ ಸಂಸ್ಕಾರ ಪೋಡು ಐಕೋಸ್ಕರ ಆ ದೇವರನ ವಿಷಯ ತೆರೆಯೋ ನೋಡು ಕಲ್ಪೋಡು ಅದೇ ಶ್ರವಣ ಮನ್ಪೋಡು ಅದೇ ಒಂದು ಮಾತು ಐಜಿನ ನಾಮ ಜಪ ಮನ್ಪೋಡು ಅಂತ ಪನ್ಪೇರು ನಾಮ ಜಪ ಮನ್ಪುನೇಟು ಎಡ್ಡೆಡು ಶ್ರದ್ಧಾ ಭಕ್ತಿ ಹಿಡ್ದು ದೇವರನ್ನ ನಾಮಸ್ಮರಣೆ ಮನ್ಪುನ ಹಿಡ್ದು ನಮ್ಮ ಈ ಸಂಸ್ಕಾರ ಪೋಪಣಿಗೆ ಪೂರ್ವ ಅವೇ ಬುರ್ಚಂದನ ಮತ್ತೆ ಇಚ್ಛೆ ಉಂಡತೆ ಅವು ದುಂಬುದ ಜನ್ಮರ್ದು ಬತ್ತನ ಅದೇ ಜನ್ಮ ಜನ್ಮ ಅಂತ ಮಂತದ ಅವು ತೋಡಿ ರಡ್ಡು ದಿನಟ್ಟು ಪೋಪುಣತೆ
ವಾಸನಾಕ್ಷಯ ಅಂದೆ ಪನ್ಪೇರು ಅವೇ ಅಂಚದು ನಮ್ಮ ಭಕ್ತರ ಸಂಗಡ ಬತ್ತಂದ ಎಡ್ಡೆಡ್ ಭಕ್ತಿ ಮಂತಂದು ದಾದಾಪುಂಡು ನಮಗೆ ಪೂರ ನೆಡ್ದು ಬಿಡುಗಡೆ ಅಪ್ಪ ಬೊಕ್ಕ ನಮ್ಮ ಜೀವಿ ಶಾಶ್ವತವಾದಿತ್ಪುನ ರೂಪನೆ ಮೋಕ್ಷ ಆದುಂಡು ಸ್ವರೂಪನ ಅರ್ಥ ಮಂತು ಯಾ ನೀರು ದಾನೆ ದಾದ ಐನ್ ಮುಲ್ಪ ಪೂರ ಪನ್ನೊಂದು ಪೋಪೇರವೇ ಪಾರಿಪೊರ್ಲು ಭಾಗವತ ಪನ್ಪುಣಂಚದು ಚೈತನ್ಯ ಮಹಾಪ್ರಭು ನೆತ್ತ ನೆಕ್ಸ್ಟ್ ಶ್ಲೋಕಲ್ಲಿ ಒಂಜಿ ವಿಷಯ ಪನ್ಪೆರಿತೆ ನೆಟ್ಟು ಸುಮಾರು ವಿಷಯ ಉಂಡು ಇತ್ತೆ ಆ ಒಂಜಿ ಕ್ಲಾಸ್ ಇಂಕ ಇನ್ನು ಮುಗಿಪೇರ ಅಪ್ಪುಜವೇ ತುಲೆ ಮುಲ್ಪ ಒಂಜಿ ವಿಷಯ ಪನ್ಪೇರು ಏತಾವಜ್ಜನ್ಮ ಸಾಫಲ್ಯಂ ದೇಹಿನಾಂ ಇಹ ದೇಹಿಷು ಪ್ರಾಣೇರ್ ಅರ್ಥೇರ್ ದಿಯಾ ವಾಚ ಶ್ರೇಯ ಆಚರಣಂ ಸದಾ. ತನ್ನ ಬದುಕು ಐಶ್ವರ್ಯ ಬುದ್ಧಿಶಕ್ತಿ ಪಾತೆರಲೆಡ್ದು ಬಾಕಿದಕ್ಲ ಕ್ಷೇಮಾಭಿವೃದ್ಧಿ ಕೆಲಸಲೆಡು ತೊಡಗುನ ಪ್ರತಿಯೊರಿಯ ಜೀವಿನಲ ಕರ್ತವ್ಯ. ಎಡ್ಡೆ ಕೆಲಸನೇ ಮನ್ಪೊಡಿಗೆ ಅದೇ ಮಾತೆರೆಗ್ಲ ಎಡ್ಡೆ ಆಪನ ಕೆಲಸನೇ ಮನ್ಪೊಡಿಗೆ ಇಂಚಿನಕ್ಲೇನೆ ಪನ್ಪುನೆ ತಿರಿನಕ್ಲು ಅದೇ ವಿದುರ ಪನ್ಪೇರ್. ನಿಷೇವತೆ ಪ್ರಶಸ್ತಾನಿ ನಿಂದಿತಾನಿ ನ ಸೇವತೆ ತಿರಿನಕ್ಲು ಅಕ್ಲು ಯಾಪಲ ಎಡ್ಡೆ ಕೆಲಸಡೆ ಆಸಕ್ತ ಆಯ್ನಕ್ಲು ಅದೇ ತಿರಿನಕ್ಲು ಪನ್ಪರಿಗೆ ಅವು ಸರಿಯತ್ತು ಒಂದು ಎಡ್ಡೆ ಇಜ್ಜಿ ಅಂಚಿನ ಕೆಲಸ ಮನ್ಪೆರೆ ಪೋಪುನ್ನೇ ಇಜ್ಜಿರಿ ಅವೇ ಅಂಚ ಮುಲ್ಪ ಭಾಗವತಮಲ್ಲಿ ಇದನ್ನು ಪಂತೇರು ಅವೇ ಭಾಗವತಂದನೇ ಶ್ಲೋಕ ಅವೇ ತನ್ನ ಬದುಕು ಐಶ್ವರ್ಯ ಬುದ್ಧಿಶಕ್ತಿ ಅದೇ ದೇವರೀತಿ ಬುದ್ಧಿ ಕೊಡ್ತಾರೆ ಪಾತೆರಲ್ಲೇ ಹಿಡ್ದು ಬಾಕಿದಕ್ಲ ಕ್ಷೇಮಾಭಿವೃದ್ಧಿ ಬಾಕಿದಕ್ಲಿಗೆ ಎಡ್ಡೆ ಅಪ್ಪ ಆ ಕೆಲಸನೇ ತೊಡಗುನ ಪ್ರತಿಯೊರಿಯ ಜೀವಿನ ಕರ್ತವ್ಯ ಅದೇ ಒರಿಯನತ್ತು ಮಾತೆಲ್ಲ ಕರ್ತವ್ಯ ಚೈತನ್ಯ ಮಹಾಪ್ರಭು ಸ್ಪಷ್ಟ ಪನ್ಪೇರು ಭಾಗವತ ಮತ್ತೆ ಈ ವಿಷಯನವೇ. ಶ್ರೇಯ ಅದೇ ನಮಕೇಂದ ಅದೇ ವೈಟ್ ಕಲ್ತ ಶ್ರೇಯ ಪ್ರೇಯ ಅಂದು ನೆನಪುಂಡೆ ಶ್ರೇಯ ಪ್ರೇಯ ಬೈದನ್ ಸ್ವಲ್ಪ ಬರ್ಪುಂಡು ಶ್ರೇಯ ಪ್ರೇಯ ಅದೇ ಹರೇ ಕೃಷ್ಣ ನೆನಪಿಜ್ಜಾನ್ ಅದೇ ಕಥಾ ಉಪನಿಷತ್ತು ಪ್ರಮೀಳಾ ಮಾತಾಜಿ ಪಂಡ್ಯಾರ ವೆರಿ ಗುಡ್. ಪ್ರಮೀಳಾ ಮಾತಾಜಿ ಗೊತ್ತುಂಟು ಅದೇ ಅರ ಉಪನಿಷತ್ತರ ಎಕ್ಸ್ಪರ್ಟ್ ಉಲ್ಲೆ. ಹರೇ ಕೃಷ್ಣ ಮಾತಾಜಿ ಅವೇ ವೆರಿ ಗುಡ್ ಅವೇ ನೆನಪು ದೀತಾರೆ ಶ್ರೇಯಶ್ಚ ಪ್ರೇಯಶ್ಚ ರಡ್ಡುಂಡಿಗೆ ಏನೇ ಪ್ರಭುಪಾದ ಮುಲ್ಪ ಪನ್ಪೇರ್ತುಲೆ ರಡ್ಡು ವಿಧವಾಯಿನ ಸಾಮಾನ್ಯ ಚಟುವಟಿಕೆಲು ಉಂಡು. ಒಂಜಿ ಶ್ರೇಯಸ್ ಇಜಿನ ಶ್ರೇಯಸ್ಕರವಾಯಿನ ಅನುಕೂಲಕರವಾಯಿನ ಆದುಂಡು ಬೊಕ್ಕೊಂಜಿ ಪ್ರೇಯಸ್ ತಕ್ಷಣ ಅನುಕೂಲವಾಯಿನ ಅವೇ ಇದನ್ನ ಮುಲ್ಪ ಎಕ್ಸಾಂಪಲ್ ಮತ್ತು ಕುರ್ದು ಪ್ರಭುಪಾದ ತೆರಿಪಾವ್ರೆ ಅವು ನಮ್ಮ ಕಲ್ಲ ಕೆಲವು ವಿಷಯ ಅಂಚದ ನಮ್ಮ ಇತ್ತೆ ಟೈಮ್ಲ ಅಂಡತೆ ಅಂಚದು ಇಡೇಗ ನಮ್ಮ